ಒಂದು ಕೊಂಕಣಿಡು ಫಸ್ಟ್ ಟೈಮ್ ಪನೋಲಿ ಒಂಜಿ ಪಿಲಿತ್ತ ಕಾನ್ಸೆಪ್ಟ್ ಕೊನಪ್ಪನ ಫಸ್ಟ್ ವಿಷಯ ಬೊಕ್ಕ ಇಂಚಿನ ಈತ್ ಕ್ರೈಮ್ ಉಪ್ಪುನ ಮೂವಿ ಫಸ್ಟ್ ಟೈಮ್ ಇಂದ ಬನೋಲಿ ಅವು ಹೆಂಗೆ ಖುಷಿ ಬಂದ ಮಸ್ತ್. ನಮ್ಮ ಟೀಮ್ ಬಂದದ್ದು ಪ್ರತಿಯವರೆಲ್ಲ ಇಡೀ ನಾವು ಇಂಡಸ್ಟ್ರಿ ಬಂದ್ಕೊಂಡ ಈ ರೀಲ್ಸ್ ಮಲ್ತಿ ಬೊಕ್ಕ ಇದನ್ನು ಸ್ಟೇಜ್ ಒಂದು ನಟ್ಟು ಡ್ಯಾನ್ಸ್ ಮಲ್ತೇವೆ ಯಾನು ಆ್ಯಕ್ಟ್ರ್ ಬಂದ ಎನ್ನುವೆ ಅವು ಆ್ಯಕ್ಚುಲಿ ಅವ್ರು ರಾಂಗು ಪಂಡ ಒಂಜಿ ಕ್ಯಾಮರಾ ಫೇಸ್ ಮಾಡ್ತದೆ ಈ ಸಿಂಗಲ್ ಅದು ಒಂಜಿ ಕ್ಲೋಸ್ ಅಪ್ ಒಂದು ಶಾರ್ಟ್ ಡೈಲಾಗ್ ಬಂದರೆ ಅದು ಕಮ್ಮಿ ಕಮ್ಮಿ ಇರುವಟ್ಟಿಗೆ ಬಿತ್ತನವರು ಸಿನಿಮಾ ಮನ್ಪುನಾಗ ಎರಡಲ್ಲಕ್ಕೆ ಏನಂದೆ ಮೊಕ್ಕಲು 2 ಜನ ಕೂಲ್ದು ಅಕ್ಲಿಗೆ ಒಳ್ಳೆ ನಂಚಿನ ಕಥೆಯನ್ನು ಸಿನಿಮಾ ಮಂತದಿನಿ ತೆರೆಕ್ ಬರಿಯರ ಅನ್ನಗ ಪ್ರೀಮಿಯರ್ ಶೋಟ್ ತೂಯಿನಾರು ಬರ್ತದೆ ಬಂದ್ರೆ ಎನ್ನ ಲೈಫ್ದ ಕಥೆ ನಿಗಲ್ ಸಿನಿಮಾ ಮಂದರ ಒಂದು 8 ತೆನಸ್ ಕೊಡ್ತಾ ಹಿಂದೆ ಕತ್ನೆ ಎಕ್ಸಾಮ್ ಮಾಡೋಲ್ಲ ನಿಮಗೆ ಎಕ್ಸಾಮ್ ಬರುತ್ತಾ ಪೂರ ಬರುತ್ತಾ ರಿಸಲ್ಟ್ ಮೇತ್ ಒಂದು ಟೈಮ್ ವೆಯ್ಟ್ ಮಾಡ್ತದಲ್ಲ ಆಡಿಯನ್ಸ್ ಸರ್ವ ಧರ್ಮದ ಬರ್ತದೆ ಪಿಕ್ಚರ್ ತೋಡು ಅನ್ನ ಡಿಸ್ಟಿಂಕ್ಷನ್ ಪಾಸ್ ಮಲ್ಪೋಡು ಅಂತ ಒಂದು ವಿನಂತಿ. ಬೊಂಬಾಟ್ ಸಿನಿಮಾ ತೋಪಿನಂಚಿನ ಮಾತಾದೊಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಇನ್ನು ನಮ್ಮ ಕುಡ್ಲದ ಭಾರತ್ ಸಿನಿಮಾ ಸುಡುಲ್ಲ ನಮ್ಮ ಒಟ್ಟಿಗೆ ಒಂಜಿ ಕೊಂಕಣಿ ಚಿತ್ರತಂಡದ ಕೊಲುಲ್ಲೇರು ಖಾಲಿ ಕೊಂಕಣಿ ಮಾತ್ರ ಕೊಂಕಣಿದೊಟ್ಟಿಗೆ ಆ ಸಿನಿಮಾದ ಉಲೈ ತುಳು ಭಾಷೆಯೆಲ್ಲ ಮೊಕಲು ಪ್ರಯೋಗ ಮಂತದಿರು ನಮ್ಮ ತುಳು ಭಾಷೆದ ಸಿನಿಮಾಲು ಬರೋಂದುಪ್ಪುವ ಹಿಟ್ಟಾಪ ಕೆಲವೊಂಜಿ ಫ್ಲಾಪ್ ಆಪ ಬಟ್ ತುಳು ಸಿನಿಮಾ ತುಳು ನಾಟಕ ತುಳು ಯಕ್ಷಗಾನ ಅತನ ಒಯೇ ಒಂಜಿ ಆಯ್ತ ಜರ್ನಿ ತುಳು ಭಾಷೆ ಆಪಿನೆತ್ತ ಪಿರವುಡು ಸರ್ವಧರ್ಮದ ಕೆಲವೊಂಜಿ ಸಾಕಾರ ಒಪ್ಪುಂಡು ಅಂಚನೆ ಕೊಂಕಣಿ ಭಾಷೆದೆಲ್ಲ ಕೊಡುಗೆ ಮಸ್ತುಂಡು ತುಳು ಭಾಷೆಗೆ ಅಂಚಾದ ಅಕಲ್ನ ಸಿನಿಮಾ ಬಂದಾಗ ನಮ್ಮ ಸಪೋರ್ಟ್ ಪನ್ಪುನಂಚಿನ ನಮ್ಮಲ್ಲಿ ಒಂಜಿ ಕರ್ತವ್ಯ ಸುರುಕಾದ ವಾಗೋನ್ಸೋ ಕೇಳ್ ಪಿಲಿತ ಗೊಬ್ಬು ಪನ್ಪುನಂಚಿನ ಕೊಂಕಣಿ ಆಗ್ತಾವು ಅಂಚಿನೊಂದು ಸಿನಿಮಾ ಮೇ 1ನೇ ತಾರೀಕಿದಾನಿ ಬಿಡುಗಡೆಗೆ ರೆಡಿ ಆಗ್ತದೆ. ಆ ಸಿನಿಮಾದ ನಿರ್ದೇಶಕರು ಅರ್ವಿನ್ ಲೋಬೋ ನಮ್ಮೊಟ್ಟಿಗೆ ಉಳ್ಳೇರು ಅಂಚನೆ ಚಿತ್ರದ ಪ್ರೊಡಕ್ಷನ್ ಇನ್ಚಾರ್ಜ್ ಮೇನ್ ಪನಲ್ಲಿ ನಾರ್ಬರ್ಟ್ ಜಾನ್ ನಮ್ಮೊಟ್ಟಿಗೆ ಉಳ್ಳೇರು 2 ಜನಕ್ಕೆಲ್ಲ ಸ್ವಾಗತ. ಎಂಚೊಲ್ಲರು ಯಾನ್ ಸೌಖ್ಯ ಬಾರಿ ಖುಷಿಯ ಒಂದುಂಡು ನಮ್ಮ ಇನಿ ತುಳು ಆಡಿಯನ್ಸ್ಡ ಪನ್ಕ ನಮ್ಮ ಒಂಜಿ ಸಿನಿಮಾದ ಬಗ್ಗೆ ಚುರುಕಾದ ಪನ್ಪುಂಡ ಅರ್ವಿನ್ ಲೋಬನ ಬಗ್ಗೆ ಪನ್ಲೆ ಅರ್ವಿನ್ ಲೋಬೋ ಡೈರೆಕ್ಟರ್ ಅದು ಎಂಚ ಸ್ಟಾರ್ಟ್ ಮಂತರ್ ಇನ್ನ ಕೆರಿಯರ್ ಏರ್ಗೀರು ಒಲ್ಪದರ್ ಎನ್ನ ಪುದರ್ ಫಸ್ಟ್ ಅರ್ವಿನ್ ಲೋಬೋ ಯಾನ್ ಬೆಳ್ತಂಗಡಿದ ಮುರಾ ಪನ್ಪುನ ಎಲ್ಲ ಊರಿದ್ದು ಬತ್ತನಾಯಿ ಸೊ ಇಂಕೊಂಜಿ ಮೂವಿದ ಇಂಟ್ರೆಸ್ಟ್ ಎಂಚ ಬತ್ತನ ಪಂಡ ಯಾನ್ 10th ಕಲ್ತೊಂದುಪ್ಪುನಾಗ ಆ ಟೈಮ್ ಒಂಜಿ ಎಂಕ್ಲ ಚರ್ಚ್ಡ್ ಮತ್ತು ದುಂಬು ತುಳು ನಾಟಕ ಕಾಪಿ ಕಾಟ್ ಸರ್ನ ನಾಟಕ ಅವು ಮತ್ತು ಅವಂದುಪ್ಪುನಾಗ ದಾದನೊಂದು ಇಂಟ್ರೆಸ್ಟ್ ಒಂದು ಎಲ್ಲಿಯ ಎಂಕ್ಲಿಗೆ ದಾದ ಮಲ್ಪೊಲ್ಲಿ ಅತ್ತ ತೂಕ ಬಂದು ಸೊ ಅಂಚ ಒಂದು ಒಂಜಿ ಬರರೆ ಟ್ರೈ ಮಲ್ತೆ ಎಂಕ್ಲ ಗೊತ್ತಿಜ್ಜಿ ನಾನು ಬರಪ್ಪೆ ಇಂಚ ಮಲ್ಪೆ ಬಂದು ದಾದೊಂದು ಬರರೆ ಟ್ರೈ ಮಲ್ತೆ ಅಮ್ಮನಕ್ಲೆ ಮತ್ತು ಬಂಡೆ ಇಂಚುಂಡು ಬರತ್ತೆ ನೆಡ್ಡೆ ಹಾಕ್ತಾನೆ ಅದೆಲ್ಲ ಎದುರ್ಕೊಳಲ್ಲ ಅನ್ ಬಂಡೆ ಸೊ ಅಂಚ ಲೈಟ್ ಒಂಜೆಲ್ಲ ಟ್ರೈ ಮಾಡ್ತೆ ಎಲ್ಲೆಲ್ಲ ಸ್ಕಿಟ್ ಮತ್ತು ಸ್ಕೂಲ್ಡು ಟ್ರೈ ಮಾಡ್ತೆ ಸೊ ಟೀಚರ್ಸ್ ನಕ್ಲು ಮಾತಾವೇನು ಅಂತ ಅಂಬರು ಏನನ್ನು ಮಿತ್ತಿದವರು ಸ್ಟಾರ್ಟ್ ಮಾಡ್ತಾರೆ ಸೊ ಅವೆಂಕೊಂಜಿ ಪ್ರೋತ್ಸಾಹ ಅಂದೆ ಪನಲ್ಲಿ ಸೊ ಅಲ್ಪ ದಿನ ಸ್ಟಾರ್ಟ್ ಆಗಿ ನನ್ನ ಜರ್ನಿ ನಾಟಕ ಬರೋಕೆ ಬಂದ ಮಂಡೆಗೆ ಬತ್ತುಂಡು ಸೊ ವರ್ಕೌಟ್ ಆತಿಜಿ ದಪ್ಪನ ಫಸ್ಟ್ ಸ್ಟೇಜ್ ಅವು ಸೊ ದಾದನ ಒಂದು ಬರೇ ಎಲ್ಲಿ ಅಂಚಿ ಬಂದು ಫ್ರೆಂಡ್ಸ್ ನಕ್ಲು ಪಂಡೇರು ಹೆಡ್ಡೆ ಉಂಡು ಬಟ್ ತೂಲ ಅದೇ ಪಂಡ ಬ್ಯಾಕ್ಗ್ರೌಂಡ್ದೆಲ್ಲ ಇಚ್ಚತ್ತ ಸೊ ಒಂಚ ಅಲ್ಪಡ್ದು ಸ್ಟಾರ್ಟ್ ಆಗಿ ಜರ್ನಿಯನ್ನು PUC ಬತ್ತುಂಡು PUC ಆದ ಬುಕ್ಕ ಆ್ಯನಿಮೇಷನ್ ಕೋರ್ಸಿಗೆ ಸೇರಿ ಸೊ ಅಲ್ಪಡ್ದು ಸೇರಿದ ಬುಕ್ಕ ಇಂಕ ರಂಜಿತ್ ಸುವರ್ಣ ಫಸ್ಟ್ ಟೈಮ್ ಗುರ್ತಾಯ ಸೊ ಆರನ್ನ ಫಸ್ಟ್ ಗುರುವಿಂದ ಪಣೋಲಿ ಸೊ ಆರ್ನ ತುರುಟ್ ಆದ ಬುಕ್ಕ ನಾನು ಫಸ್ಟ್ ಮೂವಿಯನ್ನು ಸೋಡೋಶರ್ ಬರ್ತದೆ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಬುಕ್ ಅಲ್ಪ ಎಂಕ್ ನಮ್ಮ ನಾರ್ಬಿಟ್ರೆ ತಿಕ್ಕೀರಿ ಅಲ್ಪಡ್ದು ಮೇರು ನಾನು ಒಂಜಿ ಸಾದಿಗೆ ಬತ್ತರ ಬಂದಿನಲ್ಲಿ ಬಟ್ ಐಡಿಯಾ ಮುಟ್ಟ ಉಂತೊಡ್ದಂಡ ಮೇರು ಕಾರಣ ಮೇರು ಇದೇ ಪಂಡ ಒಂಜೊಂಜಿ ಎಲ್ಲೆಲ್ಲ ಪಾಯಿಂಟೆಡ್ ಆವಾಡು ತಪ್ಪಿತನ ತಪ್ಪು ಅನ್ಪೇರು ಸರಿತನ ಸರಿ ಪನ್ಪೇರು ಸೊ ಇನ್ನು ನಾನು ಈ ಸ್ಟೇಜಿಗೆ ಬರೋಡ್ದಂಡ ಮೇರ್ನೊಂಜಿ ಮಲ್ಲ ಕೈ ಉಂಡು ಬೊಕ್ಕ ಇನ್ನೊಂದು ಎಲ್ಲೇ ಟ್ಯಾಲೆಂಟ್ ಉಂಟು ಬನ್ನಲ್ಲಿ. ಎಸ್ ನೋಬಟ್ರೆ ಇತ್ತೆ ನಮ್ಮ ಸಿನಿಮಾ ಮೇ 1ಕ್ಕೆ ಬಿಡುಗಡೆ ಒಂದುಂಡು ವಾಗೋನ್ಸೋ ಕೇಳ್ ಪಿಲಿತ ಗೊಬ್ಬು ಪಂಡದ ಇದು ಅರ್ಥ ಈ ಸಿನಿಮಾ ಮನ್ಪೋಡು ಪನ್ಪುನ ಆಲೋಚನೆ ನಿಖಲ್ನ ತಂಡದಲ್ಲ ಎಂಚ ಡಿಸ್ಕಷನ್ ಸ್ಟಾರ್ಟ್ ಆಯ್ನಿ ಈ ಸಿನಿಮಾದ ಮೇಕಿಂಗ್ ಪ್ರೊಸೆಸ್ ಪನ್ಲೆ ಏರೇನು ಅಪ್ರೋಚ್ ಆಯಿರು ಎಂಚ ಮತ್ತು ಸ್ಟೆಪ್ ಬೈ ಸ್ಟೆಪ್ ಬರ್ತಾರೆ ಅವು ಪನ್ಲೆ. ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಸುರಜ್ ಅಣ್ಣ. ಥ್ಯಾಂಕ್ ಯು ಅಣ್ಣ. ಥ್ಯಾಂಕ್ ಯು. ಒಂಜಿ ತುಳು ಇಂಡಸ್ಟ್ರಿಗೆ ಕೊಂಕಣಿದಕ್ಕೆ ಎಲ್ಲಿ ಆರ್ಟಿಸ್ಟನ್ನು ಇಂಟ್ರೊಡ್ಯೂಸ್ ಮಾಡ್ತಂದಿಲ್ಲಾರು ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ಎಂಕ್ಲೆ ಒಂದು ಚಾನ್ಸ್ ಕೊರ್ನೇಕ್ ಇಂದು ಕತೆ ಬರ್ರೆ ಕಾರಣ ಮಸ್ತುಂಡು ಒಂಜಿ ಡಲ್ವಿನರ್ ಒಂಜಿ ಸಾಂಗ್ ಬರೆದಿತ್ತೇರು ಆ ಒಂಜಿ ಸಾಂಗ್ ಎಂಕುಲು ಇಲ್ಲೇ ಬಿಯರ್ ಪಾಡ್ದು ಕಾರಡ್ಕೆ ಏನಾಗ ಎಡ್ಡೆ ಸಾಂಗ್ ಮಾರೆ ಎಡ್ಡೆ ಬರುತ್ತಾರೆ ಎಡ್ಡೆ ಮ್ಯೂಸಿಕ್ ಉಂಡು ಬಂದು ಅವು ಪಿಲಿತ್ತ ವಿಷಯ ಇಡ್ತಾರೆ ಈತ್ನೆಟ್ಟೆ ಹಿಂಗೆ ಕಲ್ಪನೆ ಇಂಚೆ ಇತ್ತು ಪಂಡ ಪಿಲ್ಲಿ ಪಂಡ ಒಂಜಿ ತುಳು ಸಂಸ್ಕೃತಿ ಗೊತ್ತಿತ್ತು ಜಸ್ಟ್ ಇಂದು ನಕ್ಲು ಪಾಡ್ನ ಸೊ ಕ್ರಿಶ್ಚಿಯನ್ ನಕ್ಲು ಇದ್ದೀರಿ ಇಂಕ್ಲು ಗೋಪುಣಿ ತೂಪುಣಿ ಅಂತ ಕಾಸು ಕೊಡ್ಪುಣಿ ಬರ್ಪುಣಿ ಅಂಚೆ ಇತ್ತು ಕರೆಕ್ಟ್ ಅಂಚೆ ಬಣ್ಣ ಇಂಕ್ಲು ನಾವು ಈ ಕೊಂಕರಡಿ ಬದ್ದೆ ಬಣ್ಣಾಗ ನಮ್ಮ ಪಿಲಿ ವೇಸ ಪಾಡ್ರ ಬಲ್ಲಿಯ ಬಂದು ಅಂಚ ಸೊ ಅಂಚೆ ಬತ್ತನ ಸ್ಟೋರಿನ ಬೇರೆ ಇನ್ನು ಬಿಲ್ಡ್ ಮಾಡ್ತೀರಿ ಐಕ್ಯಾನು ಸಾತ್ ಕೊರಿ ಅವು ಆಂಡ್ ಕತೆ ಆಂಡ್ ಶಾರ್ಟ್ ಮೂವಿ ಟೆಲಿಫಿಲ್ಮ್ ಬಂದು ಫಿಲ್ಮ್ ಫ್ಯೂಚರ್ ಫಿಲ್ಮ್ ಆಂಡ್ ಅಂಡ್ ಮಲ್ಲ ಬಜೆಟ್ ಬತ್ತನಿತ್ತೆ ಎಡ್ಡೆ ಬರೋದು ಬೈದಿಂದ ಕೆಲವು ಪ್ರೀಮಿಯರ್ ಶೋ ಆತನು ಯಾನು ನನ್ನೊಂದು ವಿಷಯ ಪಂಡ ಇಂಕ್ಲು 90% ಇಂದು ತುಳು ಅರ್ಧ ಕೊಂಕಣಿ ದಯ ಮಲ್ಪ ರೀಸನ್ ಅನ್ಪೆ ಐತೆ ವಿಷಯ ಅನ್ಪೇನು
ಹಿಂಗೆ ಎಷ್ಟು ಚರ್ಚ್ ಇಡ್ಪುರ ಕಾಪಿ ಕಾಟ್ನ ಸರ್ ನಾವಡು ಕೊಡಿಯಲ್ ಬೈಲ್ ಸರ್ ನಾವಡು ಅರವಿಂದ್ ಬುಳರ್ನ ನವೀನ್ ಡಿ ಪಾಟೀಲ್ನ ಫ್ಯಾನ್ ಮಸ್ತ್ ಉಳ್ಳೇರು ಚರ್ಚ್ ಎಷ್ಟು ನಾಟಕ ಎಷ್ಟು ನಾಟಕ ಓಕೆ ಅವು ಎಂಕ್ಲು ಒಂಜಿ ಯಾನೊಂಜಿ 4 ಪಿಕ್ಚರ್ ಮಲ್ತಿದೆ ಪಿಕ್ಚರ್ ಮಲ್ಪುನಾಗೆ ಎನ್ನ ಪೇರೆಂಟ್ಸ್ ನನ್ಪಟ್ಟಿಗೆ ಅನ್ಪುಣಿ ಮಲ್ಲ ಒಂದು ಪಿಕ್ಚರ್ ತುಲೆ ಅತ್ತಿ ಕೊಂಕಣಿ ಆತ ಅರ್ಥ ಆಪುಜಿ ಮಾರೆ ಎಂಚಿನ ತೂಪುನಿ ಎಂಕ್ಲು ಮೋಣೆ ತೂಡು ಮಾತ್ರ ಅವು ಎಂಕ್ಲಿಗೆ ಮಸ್ತ್ ಇತ್ತಿಂದ ಬಂಡ ಎಂಕ್ಲು ತುಳು ಪಿಕ್ಚರ್ ತೂಪ ಎಂಕ್ಲು ಪ್ರಮೋಷನ್ ಮಲ್ಪುವ ಅಣ್ಣ ತುಳು ಚೊಕ್ಲು ಎಂಕ್ಲು ದೇವರ್ ಪೂಜಿರು ಸಾಯಿಬೇರಂತ ಬರ್ಪುನಿ ಇದ್ದೆ ಬಿಡ್ಲೆ ಅಣ್ಣ ಇಂದು ನಕ್ಲು ಬರ್ಪೂಜಿರು ಫ್ರೆಂಡ್ಸ್ ನಕ್ಲು ಬರ್ಪೂಜಿರು ಅನ್ಪ ಐಕೆ ಎಂಕ್ಲು ನಾನು ಮಲ್ತಾ ಇದು ತುಳು ತಕ್ಲಿಗೆ ಅರ್ಥ ಹೊಡೋಣ ಫಸ್ಟ್ ಎಂಕ್ಲು ಅರ್ಧ ಪಿಕ್ಚರ್ ತೋಚ್ಪೋಡು ಅರ್ಧ ತೋಚ್ಪೋಡು ಅರ್ಧ ಕೊಂಕಣಿ ಅರ್ಥ ಹಾಕೊಂಡು ಇದು ಏರ್ಲ ಹೊಸ ಹೊಸ ಜೋನ್ ಜಾಲೆ ಅವು ಪನ್ಪೇರು ಬಾತಿರು ಸೊ ಅರ್ಧ ಕೊಂಕಣಿ ಅರ್ಧ ಇಂದು ಕ್ರಿಶ್ಚಿಯನ್ ಬಂದು ಬಾತಿದ ಬೊಕ್ಕ ಇಂದಿನ ಮಂಡ ನಮ್ಮ ತುಳು ತಕ್ಲಂಜಿ ವಿಶೇಷ ಬಂಡ ತುಳುನಾಡ್ದಕ್ಲು ನಮ್ಮ ಎಷ್ಟು ಕ್ರಿಶ್ಚಿಯನ್ದ ಇಲ್ಲದುಲ್ಲ ಒಂಜಿ ಕೊಂಕಣಿ ಬಾತಿರುವ ಇದೇ ಬತ್ತಬೇಕ ಯಾಣಾಡು ಅರಿವಿನವಾಡು ಅದು ಬೇತೆಗ್ಲಲ್ಲ ಕ್ರಿಶ್ಚಿಯನ್ನ ತುಳಿಯೋ ಬಾತೆ ಒಂದಿಲ್ಲ ಅವು ಎಂಕ್ಲಿಗೆ ಒಂಜಿ ಇನ್ನು ಅದಕ್ಕೋಸ್ಕರ ಹಿಂಗೆ ಮಣ್ಣ ಅರ್ಧ ತುಳು ದಿಕ್ಕ ಕೊಂಕಣಿ ದಿಕ್ಕ ರೈಟ್ ಏಳು ತುಳುತ್ತ ಕ್ಯಾರೆಕ್ಟರ್ ಬರ್ಪೇರು ಅಕ್ಲೆ ತುಳು ದಿತ್ತ ಸಾಯಿಬೇರ್ ಬಣ್ಣ ಸಾಯಿಬೇರ್ನ ಭಾಷೆ ಬರ್ಕೊಂಡು ಅಂಚ ಪೊಲೀಸ್ ಬಣ್ಣ ಕನ್ನಡ ಹಾಕೊಂಡು ಅಂಚ ಮಲ್ಟಿ ಲ್ಯಾಂಗ್ವೇಜ್ ಇಟ್ಟು ಒಂದಿಪ್ಪು ಅಂಚ ಎಸ್ ಇದು ಕೊಂಕಣಿ ಸಿನಿಮಾ ಅಂದು ಬನ್ನಿ ಬೇಟಿಗೆ ಐತ ಒಂಜಿ ಪ್ಯಾಟರ್ನ್ ಬೇತೇನೆ ತುಳು ಬನ್ನಿ ಬೇಟಿಗೆ ಕಾಮಿಡಿದ ಜಾಸ್ತಿ ಉಪ್ಪುಂಡು ಅಂತ ಕತೆ ಉಪ್ಪುಂಡು ಅಂಚಿನ ಸಬ್ಜೆಕ್ಟ್ ಕೊಂಕಣಿ ಬನ್ನಿ ಬೇಟಿ ಕೊಂಕಣಿ ಪ್ಯಾಟರ್ನ್ ಒಂಜಿ ಬೇತೇನೆ ಸೊ ನೆತ್ತ ಪ್ಯಾಟರ್ನ್ ಎಂಚ ಕಟ್ಟದಾರು ಪಂಡದೊಂದು ಎಂಗ್ಲಿಗೆ ಕೊಂಕಣಿದ ಪ್ಯಾಟರ್ನ್ ಬಗ್ಗೆ ಆತ ಐಡಿಯಾ ಇಜ್ಜಿ ಕೇನು ನೆತ್ತ ಪೋಸ್ಟರ್ ಸುತ್ತುನಾಗ ದ ಲೆಜೆಂಡ್ ಡೊಲ್ಲ ಮ್ಯಾಂಗ್ಳೂರಲ್ಲಿ ರನ್ನ ಮೋನೆಡ್ ನೆತ್ತೇರುಂಡು ಒಂದೊಂದು ಆ್ಯಕ್ಷನ್ ಓರಿಯೆಂಟೆಡ್ ಮೂವಿಯ ಲವ್ ಸಬ್ಜೆಕ್ಟ ಸೆಂಟಿಮೆಂಟಲ್ಲ ಅತ್ತಂಡ ಸಸ್ಪೆನ್ಸ್ ಥ್ರಿಲ್ಲರ ಎಂಚಿನ ಅಂತ ಏನಂದ್ರು ಆ್ಯಕ್ಚುಲಿ ಇರೊಂದು ಜವೊಂದು ಪಂಡರ್ ಬಂಡ ಕೊಂಕಣಿ ಮೂವಿದ ಇಡಮಟ ಕಾನ್ಸೆಪ್ಟ್ ಎಂಚ ಉಪ್ಪುಂಡು ನಮ್ಮ ನಾರ್ಮಲ್ ಕೊಂಕಣಿ ಮೂವೀಸ್ ಬರ್ಪುನ ಎಂಚ ಬಂಡ ಒಂಜಿ ರಿಲಿಜಿಯಸ್ ಓರಿಯೆಂಟೆಡ್ ಬೊಕ್ಕ ಒಂದು ಚರ್ಚ್ ಬೊಕ್ಕ ಫಾದರ್ ಅಂಚ ಮಾತ ಬೊಕ್ಕ ಲಾಸ್ಟ್ ಒಂಜಿ ಸೋಷಿಯಲ್ ಮೆಸೇಜ್ ಒಂಜಿ ಜನಕ್ಲಿಗೆ ಒಂದು ಮಲ್ಪರ ಸೊ ಯಾಂದಾದ ಪ್ಲ್ಯಾನ್ ಮಲ್ತೆ ಬಂಡ ಅಂದೆ ಅವು ಮತ್ತು ನಾರ್ಮಲ್ ಬರೊಂದುಂಡು ಸೊ ಯಾನ್ ಅವೇನೇ ಮಲ್ತಿಂಡ ಸೊ ಸೇಮ್ ಆಗ್ಬೇಕು ಸೊ ಎಂಕದ ಒಂಜಿ ಬೇತೆ ಟೈಪ್ ಕೊನಕ್ಕ ಬಂದು ಡಿಫ್ರೆಂಟ್ ಟೈಪ್ ಕೊನಕ್ಕ ಬಂದು 10ರಲ್ಲಿ 11 ಆಗೋದು ಬೇಡ ಅದೇ ಬಟ್ ನಮ್ಮ ಯಾನ್ ಆಲ್ಮೋಸ್ಟ್ ಯಾನ್ ತಮಿಳ್ ತೆಲುಗು ಅಂಚಸ್ ಮೂವಿ ತೂಪೆ ಸೊ ಅವೆಟ್ ಆಲ್ಮೋಸ್ಟ್ ಇಪ್ಪು ಸಸ್ಪೆನ್ಸ್ ಥ್ರಿಲ್ಲರ್ ಸೊ ಕ್ರೈಮ್ ಓರಿಯೆಂಟೆಡ್ ಅಂಚ ಸೊ ಇಂಕ ಅವು ಒಂಜಿ ಕಾನ್ಸೆಪ್ಟ್ ಕೊನಕ್ಕ ಬಂದು ಒಂದು ಕೊಂಕಣಿಡು ಫಸ್ಟ್ ಟೈಮ್ ಪನೋಲಿ ಒಂಜಿ ಪಿಲಿತ್ತ ಕಾನ್ಸೆಪ್ಟ್ ಕೊನಪ್ಪನ ಫಸ್ಟ್ ವಿಷಯ ಬೊಕ್ಕ ಇಂಚಿನ ಈತ ಕ್ರೈಮ್ ಉಪ್ಪುನ ಮೂವಿ ಫಸ್ಟ್ ಟೈಮಿಂದ ಬನೋಲಿ ಅವು ಎಂಕ್ ಖುಷಿ ಬಂದು ಮಸ್ತ್ ಬೊಕ್ಕ ಅವಕ್ಕೆ ಒಂದು ಪ್ಲ್ಯಾನ್ ಮಲ್ತೆ ಕೊಂಕಣಿ ಒಂಜಿ ಡಿಫ್ರೆಂಟ್ ಆದ ಕನಕ ವರ್ಕೌಟ್ ಆಪುಂಡೇಜ ಗೊತ್ತಿಜಿ ಒಂಜಿ ಡೌಟ್ ಕೇಂಡೆ ಪಂಡೇರು ಆಪುಂಡೇಜ ಸೆಕೆಂಡರಿ ಬಟ್ ಮಲ್ಪನ ಮಲ್ಲ ವಿಷಯ ಸೊ ಜನಕ್ಲು ಹೊರ ಲೈಕ್ ಮಲ್ತ ಪ್ರಯತ್ನ ಇಂಪಾರ್ಟೆಂಟ್ ಬರ್ಪೇರು ಸೊ ಐಕೆ ಬಂಡೇರಿ ನಮ್ಮ ಒಂಜಿ ಮಲ್ಪುಗ ಅಂಚಾನ್ ಸೊ ನೆಟ್ ಇರೆಗ್ ಲವ್ ಸ್ಟೋರಿ ತೋರ್ದಿಕ್ಕೊಂಡು ಕಾಮಿಡಿ ತೋರ್ದಿಕ್ಕೊಂಡು ಅಂಚನೆ ಕ್ರೈಮ್ ಸಸ್ಪೆನ್ಸ್ ತೋರ್ದಿಕ್ಕೊಂಡು ನನ್ನೊಂದು ಮೇನ್ ವಿಷಯ ಬಂದ ಡೊಲ್ಲಾಮನು ಇಡೆಮುಟ್ಟ ತೂವನ್ನ ರೋಲ್ಡು ನಿಕ್ ನೆಟ್ ತೂವು ಖಂಡಿತ ಅದು ಪೋಸ್ಟರ್ ಇತ್ತದ ನಿಕುಲು ಹೆಂಗನ ಬ್ಯಾಕ್ಗ್ರೌಂಡ್ ತೂವೊಂದು ಪೊರಾತಂಡ ಹೆಂಗನ ಸ್ಕ್ರೀನ್ ಡೆ ಬರೋಂದಿಪ್ಪು ಅವೆನ್ ತೂವನಾಗನೆ ಡೊಲ್ಲಾಮ್ ನರನ ಒಂಜಿ ಕಾಮಿಡಿ ಆ ಒಂಜಿ ಪ್ಯಾಟರ್ನ್ ನಮ್ಮ ಎನ್ನದಿತ್ತ ಅರ್ನ ಮೋನೆಡ್ ನೆತ್ತಿರ್ಬಾರ್ದು ಒಂಜಿ ಆಕ್ಷನ್ ಓರಿಯೆಂಟೆಡ್ ಪೂರ ತೊಜಿಪದರತೆ ಈ ಆಲೋಚನೆ ದಯಗೆ ಬರ್ತನು ಪಂಡ ಈಗ ಅವು ಪಂಡ ಫಸ್ಟ್ ಒಮ್ಮೆರ್ ಪಂಡಿರತ್ತ ಪಂಡ ನಮ್ಮ ಒಂಜಿ ಕಾನ್ಸೆಪ್ಟ್ ಶಾರ್ಟ್ ಮೂವಿ ಮಲ್ಪರ್ಬೋದು ಬರುತ್ತಲ್ಲ ನಾನು ಫಸ್ಟ್ ಪುದರ್ ಬರುತ್ತನೇ ಡೊಲ್ಲಾಮ್ ಪಂಡ ಇಂಕ ದಾಯಿಗೆ ಮಂಡೆಗೆ ಬತ್ತನ ಗೊತ್ತಿಜ್ಜಿ ಬಟ್ ಫಸ್ಟ್ ಪುದರ್ ಬರಿತ ನಾನು ಡೊಲ್ಲಂಪನ್ ಪುದರ್ ಬರೀ ಮೇರೆ ಪಂಡೆ ಬೆಸ್ಟ್ ಸೂಟ್ ಆಪನ್ ಬಂಡೆ ಒಕ್ಕ ನಮ್ತೆ ಬಿಲ್ಡ್ ಮಲ್ತ ಆರ್ನ ಕ್ಯಾರೆಕ್ಟರ್ ಅಂತ ನಮ್ಮ ಜೀವ ಕೊರಿಯ ಸೊ ಇರ್ ಪನ್ಲೆಕ್ಕ ನಾನು ಕಾಮಿಡಿ ಪೋಸ್ಟರ್ಸ್ ಮಸ್ತ್ ಬೈದನ್ ಕಾಮಿಡಿ ಮೂವೀಸ್ ಮಸ್ತ್ ಬೈದನ್ ಸೊ ನೆಟ್ಟೊಂತೆ ಡಿಫ್ರೆಂಟ್ ಆದ ಕೊರ್ರ ಬೊಕ್ಕ ಆ ಕ್ಯಾರೆಕ್ಟರ್ ಜೀವ ಕೊರ್ರ ಬೇತೆ ಏರ್ಲ ಇಜ್ಜೇರು ಕೊಂಕಣಿ ಇಚ್ಚೇರು ಸೊ ಇಂಕ ಬೋಡಿತ್ತಿನ ಒಂಜಿ ಕ್ಯಾರೆಕ್ಟರ್ ಡೊಲ್ಲಾಮ್ ತಿಕ್ಕೇರು ಸೊ ಅವ್ರು ನಮ್ಮ ಎಡ್ಡೆ ಹೋಯ್ತದ ಆರು ಖುಷಿಟ್ಟು ಬರ್ತಾರೆ ಅವ್ರು ಕೇಳಿ ಎಸ್ ನಾವು ಭಟ್ರೆ ಈ ಸಿನಿಮಾ ವಾಗನ್ಸೋ ಖೇಲ್ ಕತೆ ನಿಕುಲ್ ರೆಡ್ಡಿ ಜನ ಕುಲ್ದು ಒಲ್ದು ಬರೆದು ಮೊಡೆಯರು ಅಲ್ತಿರ್ದು ಇಡೇಮೂಟ ಬರ್ಪುನ ಜರ್ನಿ ಸುಲಭದ ಆದಿತ್ತನ ಕಷ್ಟದ ಆದಿತ್ತಂಡ ಏತು ಏರಿಳಿತಲ್ಲಿ ಇತ್ತನ ಈ ಸಿನಿಮಾಡನ್ನು ಫಸ್ಟ್ ಆಫ್ ಆಲ್ ಮಾಡ್ಕೊಂಡ ಇತ್ತೆ ಇಂಕ್ಲು ಕತೆ ಬರೆತ್ತ ನಮ್ಮ ಡೈರೆಕ್ಟರ್ ನಕ್ಲು ದಿನಕ್ಕೊಂಜಿ ಕತೆ ಬರೆಯಪ್ಪ ವಾಶ್ರೂಮ್ ಪೋಣ್ಣಾಗ ಒಂಜಿ ದಾದನ ಒಂಜಿ 10 ನಿಮಿಷ ಲೇಟ್ ಆಂಡಲ್ಲ ಒಂದು ಕತೆನೇ ಬರ್ಕೊಂಡು ಹಿಂಗೆ ಬರೆಪುನೆ ಡೈರೆಕ್ಟರ್ ನಕ್ಲು ಇಪ್ಪುನೆ ಇಕ್ಕಿ ಅಂದೆ ಒಂಜಿ ಏತೋ ಕತೆ ಬರತ್ತ ಇಂಕ್ಲು ಏತೋ ಗರತ ಇದು ಮಾಡ್ತಾ ಆಂಡ ಆ ಕತೆಗೆ ಒಂದು ಪ್ರೊಡ್ಯೂಸರ್ ತಿಕ್ಕಿ ಜನ ವೇಸ್ಟ್ ಖಂಡಿತ ಫಸ್ಟ್ ಆಫ್ ಆಲ್ ಏನು ಮಾಡೋಣ ಇತ್ತೆ ಒಂಜಿ ಪ್ರೊಡ್ಯೂಸರ್ ಇರ್ತಾರೆ ಪ್ರವೀಣ್ ಫರ್ನಾಡಿಸ್ ಬಂದು ಇಂಗ್ಲು ಆಪ್ತೆ ಆರು ಏತ್ ಬಂಡ ಇಂಗ್ಲು ಆಲ್ಬಮ್ ಸಾಂಗ್ ಮಾಡ್ತಾರೆ ಆರು ಇಸ್ರೇಲ್ ಉಳ್ಳೇರು ಸೊ ಎಂಕ್ಲು ಒಂಜಿ ಟೆಲಿ ಫಿಲ್ಮ್ ಮಲ್ಪುಗ ಶಾರ್ಟ್ ಮೂವಿ ಮಲ್ಪುಗ ಅಂಚ ಇನ್ನೊಂದು ಫಿಲ್ಮ್ ಮಲ್ಪರಿತ್ತು ಯಾರು ಬಂದಿರು ಫಸ್ಟ್ ಮಲ್ಪೊಂದು ಒಂಜಿ ಅದನ್ನು ಯೂಟ್ಯೂಬ್ ಕಂಟೆಂಟ್ ಹುಡ್ಕ ಬಂದು ಅಂಚ 10 ಫಿಲ್ಮು ಸೊ ಎಂಕ್ಲಿಗೆ ಈ ತಡ್ಡೆ ಅಂಡ ಒಂದು ಇದೇ ಫ್ಯೂಚರ್ ಫಿಲ್ಮ್ ಮಲ್ಪುಗ ಬಂದಾಂಡು ಫ್ಯೂಚರ್ ಫಿಲ್ಮ್ ಸ್ಟಾರ್ಟ್ ಮಾಡ್ತಾ ಬಜೆಟ್ ಎಲ್ಲೇ ಇತ್ತು ಅಂದರೆ ಎಂಕ್ಲು ಇಂಜಿ ಮಲ್ಪ ಗೊತ್ತಿಲ್ಲ ಬಜೆಟ್ ಇಪ್ಪುನಾಗ ಎಲ್ಲೇ ಇಪ್ಪುನಾಗ ಒಂದು ಬೇತೆ ಸ್ಪಾನ್ಸರ್ ಕೇನೋ ಮಾತೆಲ್ಲ ಸ್ಪಾನ್ಸರ್ ಕೊರ್ಪ ಬಂದಿರಿ ಎಂಕ್ಲಿಗೆ ಮಲ್ಪುಲ್ಲ ಸ್ಟಾರ್ಟ್ ಧೈರ್ಯ ಉಂಟು ಧೈರ್ಯ ಎಂಕ್ಲು ಪಾಯ ಎದುರು ಪೋನಾಗ ಸ್ಪಾನ್ಸರ್ ನಕಲು ಇತ್ತೆ ಅಂತ ಬಂಗೊಂಡು ನೆಕ್ಸ್ಟ್ ಪೋಯಿ ಅಂಚ ಸೊ ಅಂಚ ಅದು ಲಾಸ್ಟ್ ಬಣ್ಣಾಗ ಏರ್ಲ ಸ್ಪಾನ್ಸರ್ ತೆಗಿಜರು
ಪಿಕ್ಚರ್ ಅವಂದು ಪೋಂದುಂಡು ಈಗ ಏನಿಲ್ಲ ಬಣ್ಣ ಒಂಜಿ ಈತ ಬಜೆಟ್ ಮಲ್ಪ ಓಕೆ ಅವು ಆಪುಜು ದಯಪಂಡ ನಿಕ್ಲು ಫಿಲ್ಮ್ ತುದಿಪ್ಪುವರು ಹೈಯೆಸ್ಟ್ ಒಂಜಿ 10 ದಿನ 12 ದಿನ ನೈಟ್ ಶೂಟ್ ಮಲ್ತ ಬಾರ್ ಲೈಟ್ ಬೋರ್ಡ್ ಅವು ಬೋರ್ಡ್ ಇಂದು ಬೋರ್ಡ್ ಐತೆ ಡೊಳ್ಳಾಮು ಎಕ್ಸ್ಪೀರಿಯನ್ಸ್ ಆರ್ಟಿಸ್ಟ್ ಒಂಜಿ 4 ಎಕ್ಸ್ಪೀರಿಯನ್ಸ್ ಆರ್ಟಿಸ್ಟ್ ಹೊಸ ಬೇರು ಉಳ್ಳೇರು ಅಕ್ಲಿಗೆ ಮಲ್ಪುನ ಬೊಕ್ಕಂಜಿ ಹೊತ್ತುಂಡೆ ಒಂಜೊಂಜಿ ಸೀನ್ ಇಡ್ ಕಮ್ಮಿ ಒಂದು 10-15 ಜನ ಆರ್ಟಿಸ್ಟ್ ಬಂದಾಗ ಹೊಸ ಬೇರು ನಂಗೆ ಬಾರಿ ಬಂಗಾಪು ಕಂಟಿನ್ಯೂಟಿ ಪ್ರಾಬ್ಲಮ್ ಅವು ಇಂದು ಪುರ ಆಪು ಬೊಕ್ಕ ಅಂಚನೆ ಒಂಜಿ ಇಂಕ್ಲು ಏರಿಯಾ ಚೂಸ್ ಮಲ್ತಿತ್ತ ಪಂಡ ಕತ್ತೆ ಇಂಚೆ ಉಂಡು ಮಂಡ ಒಂಜಿ ಹಳ್ಳಿಡ್ ಆಪುನ ಕತೆ ಆ ಹಳ್ಳಿಡ್ ಒಂಜಿ 25-30 ಇಲ್ಲುಂಡು ಆ 30 ಇಲ್ಲಿಡು ಒಂದು ಮಂಡ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಉಳ್ಳೇರು ಅಕ್ಲ ನಡುಟು ಆಪುಣ ಒಂಜಿ ರಾಜಕೀಯದ ವಿಷಯ ಬರ್ಪುಣ ಅಂಚೆ ಪುರ ಬರ್ಪುಣ ಕತ್ತೆ ಅವು ಸೊ ಈತ ಜನ ನಿಂಕ್ಲು ಒಗ್ಗಟ್ಟೆ ಮಲ್ಪೋಡು ರಾತ್ರಿ ಶೂಟು ಆ ಊರು ದಕ್ಲೆ ಉಂತ ಆವಡು ಐಟ್ ಪ್ಲಸ್ ಒಂಜಿ ದೀಪಾವಳಿ ಉಂಡು ಬೊಕ್ಕ ತುಳಸಿ ಪೂಜೆ ಉಂಡು ಬೊಕ್ಕ ದಸರಾ ಉಂಡು ಅವು ಪೂರ ಉಂಡು ಎಂಕ್ಲ ಕ್ರಿಶ್ಚಿಯನ್ ದಕ್ಲ ಊಲ ಬರಬೇಕು ಕ್ರಿಸ್ಮಸ್ ಇಚ್ಚಿ ಅವು ಬಂಡ ದಯ ಬಂಡ ಆ ದೀಪಾವಳಿ ಹಿಡ್ದು ಅದು ದಸರಾ ಹಿಡ್ದು ದೀಪಾವಳಿ ಆಪುಣ ಅವು ಸ್ಟೋರಿ ಸಬ್ಜೆಕ್ಟ್ ಸೊ ಏನಂಚ ಇತ್ತಿನ ಭಾರಿ ಬಂಗಾಂಡು ಬಟ್ ಇಂಗ್ಲಿಗೆ ಒಯ್ಟ್ಲ ಕಮ್ಮಿ ಮಾಡ್ತಿದ್ದೆ ಪ್ರೊಡ್ಯೂಸರ್ ಫಸ್ಟ್ ಆಫ್ ಆಲ್ ಅವರಿಗೆ ಈ ಮೀಡಿಯಾ ಥ್ರೂ ಥ್ಯಾಂಕ್ಸ್ ಬನ್ನೋಡು ದೇಪಂಡ ಆರು ಇಜ್ಜಂಡ ಇದು ಮಲ್ತಿ ಇಜ್ಜನ ಹಿಂಗೆ ಮಲ್ಪೇರ ಸಾಧ್ಯನೇ ಇಜ್ಜಂಡು ಒಂದು ಸತಿ ಇಂಗ್ಲು ಉಂತುನ ಪ್ಲ್ಯಾನ್ ಇತ್ತು ದೇಪಂಡ ಕಾಪುಜಿ ಪ್ರೊಡ್ಯೂ ಪಂಡ ಕಾಸ್ಟ್ ಐಟ ಒಂದುಂಡು ನೆಟ್ಟೆ ಪಂಡ ನಮ್ಮ ಬೊಕ್ಕ ಹಿಂಗೆ ಮಂಡ ಇಂಕ್ಲು ಒಂಜಿ 2-3 ಜನ ಮಲ ಎಕ್ಸ್ಪೀರಿಯನ್ಸ್ ಇತ್ತು ನಾವು ನನಗೆ ಇಂಡ ಇಂಚ ಉಂಡು ಅಂತೆ ಮಾಸು ಉಂಡು ಅಂತೆ ಲಡಾಯಿ ಅವು ಇದು ಉಂಡು ಬಣ್ಣಾಗ ಅಕ್ಲು ಅನ್ಪೇರಿ ಕೊಂಕನಡಿ ಬರ ಆಪುಜಿ ಕೊಂಕನಡಿ ದಾದ ಇತ್ತನಲ್ಲ ಫ್ಯಾಮಿಲಿ ಸೆಂಟಿಮೆಂಟಲ್ ಬೋರ್ಡು ಲಾಸ್ಟ್ ಬಣ್ಣ ಬುಲ್ಪೋಡು ಅಂಚೆ ಬರೋಡು ಇಂಚೆ ಬರೋಡು ಬಂದು ಈ ಬೊಕ್ಕ ಇಜ್ಜನ ಕಾಮಿಡಿ ಬೋರ್ಡು ಥ್ರೂ ಔಟ್ ಆ್ಯಂಡ್ ಔಟ್ ಕಾಮಿಡಿ ಬರೋಡು ಕೆಲವು ಪಿಕ್ಚರ್ ಬತ್ತಿತ್ತ ರೀಸೆಂಟ್ಲಿ ಅದು ಕೊಂಕಣಿ ಪಿಕ್ಚರ್ ಈ ಖುಷಿ ಅಂತ ಬಂಡ ಅಕ್ಲಿ ಜನ ಬತ್ತಿರು ಕಾಮಿಡಿ ವರ್ಕೌಟ್ ಆಡು ಊರಾಡು ನಿಕ್ಲು ಕಾಮಿಡಿ ಮಲ್ಪಡಿ ಅಂತ ಕಾಮಿಡಿ ಬೋರ್ಡು ಆ ಆಡಿ ಮೇಲೆ 3 ಕಾಮಿಡಿ ಆವಡೊಂದು ಅಪ್ಪ ಎಂಕ್ಲ ಸಸ್ಪೆನ್ಸ್ ತಿರಲ್ಲ ಐಕ್ ಕಾಮಿಡಿ ಬಾಂಡ ಆ ಪಿಕ್ಚರ್ ರೆಂಡಪ್ಪನ ಗೊತ್ತಿಜ್ಜಿ ಆ ಎಂಕ್ಲು ಕಾಮಿಡಿ ಪೀಸ್ ಅದು ಒಪ್ಪ ಡೈರೆಕ್ಟರ್ ಕಾಮಿಡಿ ಪೀಸ್ ಅದು ಒಪ್ಪ ಪ್ರೊಡ್ಯೂಸರ್ ಕಾಮಿಡಿ ಪೀಸ್ ಅದು ಒಪ್ಪೇರು ಪಂಪೇರು ಇಂಕ್ಲು ಇಂಚಿನ ಮಾರೆ ಪಿಕ್ಚರ್ ಸಸ್ಪೆನ್ಸ್ ಕೊಡ್ತೇರು ಸ್ಟೋರಿ ಉಂಡು ನೆಕ್ಸ್ಟ್ ಕಾಮಿಡಿ ಜಿಂಜಾದೇರು ಅಂತ ಸೊ ಇಂಕ್ಲು ಬಂಡ ಬುಡ್ಚಿ ತುಕ ಇಂಚಿನ ಅಪ್ಪನೆ ನಮ್ಮ ಜಿಂಜಾದಿ ನಾವು ಕತೆಗೆ ಎಂದಿಜ್ಜಿ ಕತೆಗೆ ಎಂದಿಜ್ಜಿ ಅವೇ ಎಕ್ಸಾಕ್ಟ್ಲಿ ಜಿಂಜ ಉಂಡ ಐಕ್ ಇಂಕ್ಲು ಅದ ಮಲ್ತ ಬುಡ್ಚಿ ಇಂಚನೆ ಕೋನಕ್ಕ ಪ್ರೊಡ್ಯೂಸರ್ ಬಂಡೆ ತುಕ ಇಂಚ ಹಾಕೊಂಡು ನಮ್ಮ ಇತ್ನೆಟ್ಟ ನಮ್ಮ ಆಡಿಯನ್ಸ್ ಬಿಡ್ತಿದ್ದೆ ಕೈ ಬಿಡ್ತಿದ್ದರಿಗೆ ನನ್ನ ಬಿಡುವೇರ ಐಕ್ಕೋಸ್ಕರ ಇಂಚ ತುಳುಗಳು ಉಂಡು ತುಳು ಆಡಿಯನ್ಸ್ ಬರ್ಪೇರು ಅಂಚ ಬಂದು ಮಲ್ತ ಐನ್ ಪ್ರೀಮಿಯರ್ ಆಂಡು ಸೂಪರ್ ಹಿಟ್ ದಯಪಂಡ ಹೌಸ್ಫುಲ್ ಅಂಡು ಪೋಂಡು ನೆತ್ತ ನಡುಟು ಒಂಜಿ ಪನೋಡಾಂಡ ಇಂದು ಪನ್ಪುನ ವಿಷಯ ದಯಪಂಡ ಇಂಕ್ಲು ಶೂಟ್ ಮಲ್ತನ ನಮ್ಮ ಶಕ್ತಿನಗರ ಉಲೈ ಒಂಜಿ ಹಳ್ಳಿ ತಕೊಂಡು ಜಾಗೊಂಡು ಮಸ್ತ್ ಇಲ್ಲು ಮೂಜಿ ಸೆನ್ಸ್ ಜಾಗದ ಇಂದಿಟ್ಟು ಐಟ್ ಮಲ್ಪುನಾಗ ಇಂಕ್ಲು ಮೂಜಿ ಇಲ್ಲಲ್ಲಿ ಶೂಟ್ ಮಲ್ತಿತ್ತ ಸೊ ಅಕ್ಲಿಗೆ ಪ್ರೀಮಿಯರ್ ಲೆತ್ತಿತ್ತ ಒಂಜಿ ಮೊಮೆಂಟ ಕೊರಿಯ ಕೊರ್ದಾಯ್ ಬೊಕ್ಕ ಅಕ್ಲು ಬತ್ತೆ ತೂಯೇರು ಒಂಜಿ ರಿವ್ಯೂಸ್ ಪಂಡ ಬೊಕ್ಕ ಒಂಜಿ ಬುಲ್ತೆರಾರು ಯಾನ್ ಪಿಕ್ಚರ್ ಒಂದು ಇಮೋಷನ್ ಲಾಸ್ಟ್ ಇಮೋಷನ್ ಉಂಡತ್ತ ಐಕದಾರ ಬುಲ್ತೆರ ಆದಿಪ್ಪಂದ ಇನ್ಯಾನ್ ಇಮೇಲೆ ಬತ್ತಬೇಕು ಏನು ನಂಬರ್ಗೆ ತಂದು 6 ಇಲ್ಲಡ್ ಬೋಗ್ಬೇಕು ಇನ್ನಿ ಪ್ರೀಮಿಯರ್ ಶೋ ಉಂಡು ಯಾನ್ ಈಸ್ ಬಿಸಿ ಉಳ್ಳೆ 6ನ ಗಡಿ ಕಾಲ್ ಆರು ಪಣಂದುಲ್ಲೆ ನಿಂಗೆ ಕತೆ ಏರ್ಕೋರ್ ನೀವು ಅಂದು ಇಜ್ಜಿ ಕತೆ ಇಂತ ಬತ್ತನೆ ಬಂಡತ್ತೆ ಇಂಕ್ಲು ಬತ್ತನೆ ಇಜ್ಜಿ ಇಂದು ಇಂಕ್ಲು ಊರ್ದನೆ ಕತೆ ನಿಕ್ಲು ಏರಾಯಿ ನಮ್ಮ ಊರ್ದಕ್ಲು ಬಂತೀರ ಇಂಕ್ಲು ಬರ್ತಾರೆ ಬಂದು ನಮ್ಮನೆ ಸಾಧ್ಯ ಇಜ್ಜಿ ಸರ್ ಇಜ್ಜಿ ಇಂಚನೆ ಇಜ್ಜಿ ನಿಕ್ಲು ಬಂತಾರೆ ಅಂತ ಮಾಡಿರು ಐಕ್ ಬಂದಿರು ಇಜ್ಜಿ ಕೋರ್ಡಿನೇಟ್ ಬೈದ್ನ ಪೊರ್ಬುಲ್ ಇರತ್ತೆ 6 ನಿಕ್ಲು ಒಂಜಿ ಪಿಕ್ಚರ್ ಒಂದು ಕ್ಯಾರೆಕ್ಟರ್ ಮಾಡ್ತಾರೆ ಸೇಮ್ ಕ್ಯಾರೆಕ್ಟರ್ ರಿಯಲ್ ಲೈಫ್ ಸೇಮ್ಗೆ ಅಕ್ಕಳಿಂದ ಕೋವಿಡ್ ಟೈಮ್ ಉಡು ಒಂಜಿ ದಾದಾನ ಒಂಜಿ ಪೊಲಿಟಿಕ್ಸ್ ಎಲ್ಲ ವಿಷಯ ಆಡು ಒಂದು ಕಿಟ್ಟಿದ ವಿಷಯ ಲಡಾಯಿ ಆತನ ಹಿಂದೂ ಮುಸ್ಲಿಂ ಅಂಚೆ ಬರೋದು ಆತನಿಗೆ ಒಂದು ದೊಡ್ಡ ಗ್ರೂಪಿಸಮ್ ಆಗ್ತದೆ ಐಟ್ಲ ಅವನು ಪಿಲಿತ ವೇಸ ಉಂಡುಗೆ ಅವಾಗ ಬಂದಿರು ಇಂಕ್ಲು ಈತು ಖುಷಿ ಅಂದ್ರೆ ಇಂಕ್ಲೇ ಸ್ಟೋರಿ ಇಂಕ್ಲು ಬರ್ತಾರೆ ಯಾನು ಮಂಡ ಬ್ಯಾನರ್ ಪಾಡುವೆ ಇಂಕ್ಲು ರಿಕ್ಷಾ ಚಾಲಕರಿಗೆ ಕಂಡು ಯಾನು ಮಲ್ಪೆ ಪ್ರಮೋಷನ್ ಕೊಡ್ಪೆ ಈ ಪಿಕ್ಚರ್ ತೋಡು ಈ ರಾಜಕೀಯ ಮಲ್ಪುನ ಇದರದ್ದು ಪೂರ ಹಾಲು ಹಾಕುನಿ ಈಚಡ್ಡ ಇತ್ತ ಇಂಕ್ಲು ಅಣ್ಣನ ಗಿಲಕ್ಕಿತ್ತ ಅವು ಪೂರ ಬೇರೆ ಕಾರಣನೇ ರಾಜಕೀಯ ಅವು ಗೊತ್ತಾವಡು ಜನಕ್ಕೆ ಬಂದು ಆ ರೀತಿ ಖುಷಿ ಮನ್ನ ಇಂಕ್ಲು 90% ಗೆಂದೆ ಬಂದ ಕೋಇನ್ಸಿಡೆನ್ಸ್ ಬನ್ನೋಲಿ ಇದುಲೆ ಸಿನಿಮಾ ಮನ್ಪುನಾಗ ಎರಡಲ್ಲಕ್ಕೆ ಏನಂದೆ ಮೊಕ್ಕಲು 2 ಜನ ಕೂಲ್ದು ಅಕ್ಲಿಗೆ ಒಳೆಯಿನಂಚಿನ ಕಥೆಯನ್ನು ಸಿನಿಮಾ ಮಂತದಿನಿ ತೆರೆಕ್ ಬರಿಯರನಾಗ ಪ್ರೀಮಿಯರ್ ಶೋಡ್ ತುಯಿನಾರು ಬರ್ತದೆ ಬಂದ್ರೆ ಎನ್ನ ಲೈಫ್ದ ಕತೆ ನಿಗುಲ್ ಸಿನಿಮಾ ಮಂದರ ಒಂಜಿ ಆಶ್ಚರ್ಯಕರ ಪನ್ಪಿರತ್ತೆ ದಾದೆ ಯೂನಿವರ್ಸ್ ಸಪೋರ್ಟ್ ಮಂತಂಡ ಒಂಜಿ ನಿಜ ಬದಲ ಇಂದು ಇಂಕ್ಲಿಂಗ್ ಅವು ಪ್ಲಸ್ ಪೇಣಿ ಏನು ಅವು ಇನಿ 6 ಏಮಂಡೆ ಇಂದು ಇಂಕ್ಲಿ ಮೀಡಿಯಾ ಪಂಡಲ್ಲ ಇಂಕ್ಲಿ ಪಬ್ಲಿಸಿಟಿ ಒಂಜಿ ತಿಕ್ಕುನು ಮತ್ತೆ ಇಂಕ್ಲಿಂಗ್ ಇಪ್ಪು ನಿಂಗೆ ಒಂದು ಪಬ್ಲಿಸಿಟಿ ಜನಕ್ಕೆ ತೂನಾನು 6 ಮಣಿ ಮೀಡಿಯಾಗೆ ಬರ್ಪೆ ರೆಡಿ ಉಳ್ಳೆ ಬ್ಯಾನರ್ ಕೋರ್ಲೆ ರೆಡ್ ಕಟ್ಔಟ್ ಕೇಂದೇರು ನಾನು ಪಾಡುವೆ
ಅಂಚೆ ಬರೋಕೆ ಏನೊಂದಿಲ್ಲ ಬೊಕ್ಕ ರಿಕ್ಷಾ ಒಂಜಿ 25 ಎಂದು ಕೊರ್ಲೆ ಎಲ್ಲಿ ಸ್ಟಿಕ್ಕರ್ ಕೊರ್ಲೆ ಯಾನ್ ಪಾಡುವೆ ಎಂಕ್ಲ ಹೊಸ ರಿಕ್ಷಾ ಉಂಡು ಆಂಡ ಗಮ್ಮದ ಹೊಡ್ತಿದೆ ಬಂಡ ಐಕ್ ಪೋಂಡ ಲಕ್ಕುಜಿ ಬೇತ ಐಡಿ ಕೊರ್ಕ ಅಂಚೆ ಬಂಡ ಆತ ಸಪೋರ್ಟ್ ಕೊರೊಂದಿಲ್ಲ ಈ ಖುಷಿ ಆಯ್ತು ಅಂಡ ಫಸ್ಟ್ ಆಫ್ ಆಲ್ ಇಂಕ ಅರ್ಧ ತುಳು ಮಲ್ತಿತ್ತ ಆ ತುಳುತ್ತ ಜನ ಇಂಕ ಈ ಸಪೋರ್ಟ್ ಕೊರೋಡಂಡ ಏನು ನಾನು ನನ್ನ ಬಾತೆಕ್ಲ ಬತ್ತ ತುಳುನಾಡು ಮಾತೆಲ್ಲ ಬತ್ತಂಡ ಒಂಜ ಕರೆಕ್ಟ್ ಆವು ಬಂದ ಎಸ್ ಇತ್ತ ನಿರ್ದೇಶಕ ಎರಡಕ್ಕೆ ಏನು ಬಂದಂಡ ಯಂಗ್ಸ್ಟರ್ನ ಕುಲ್ನೆಟ್ ಮಸ್ತ್ ಜನ ರಾಕ್ಲಿಕ್ಕೆ ಪೂರ ಖಂಡಿತ ಮೊದಲ ಲೈಫ್ ಉಂಡು ಅಂಡ್ ಒಂಜಿ ಲೆಜೆಂಡ್ ನಮಗೆ ಪಾತಿರೋಡ ಉಂಡು ದಯಗ ಬಂದಾಗ ಅರ್ನ ಈ ಪ್ರಾಯಡ್ ಈತ ಆಕ್ಟಿವಿಟೀಸ್ ನಿಕ್ಲ ಮುರಂದಿಂಚ ತೂವೊಂದುಲ್ಲೆ ಪ್ರೀಮಿಯರ್ ಶೋ ಪ್ರೀ ರಿಲೀಸ್ ಇವೆಂಟ್ ಟ್ರೈಲರ್ ಲಾಂಚ್ ಊರೆಕ್ಲ ಬತ್ತದು ಎಲ್ಲೇ ಜವನೇರ್ ನಡತೊಂದು ಬತ್ತಿಲಕ್ಕ ಪ್ರತಿ ಒಂಜೆಟ್ಲ ಓಡಾಟ ಅಂತಂದ್ರೆ ಡೊಲ್ಲ ಮ್ಯಾಂಗ್ಳೂರು ಈರೊಂಜಿ ಹೊಸ ನಿರ್ದೇಶಕಿ ಎಷ್ಟು ಇತ್ತಂಜಿ ಎಲ್ಲಿ ಬಾಲ್ಯ ಅಂದ ಅರ್ನ ಎಕ್ಸ್ಪೀರಿಯನ್ಸ್ ಲೆಕ್ಕಕ್ಕೆ ಪನ್ಪಿನಿ ಅರ್ನ ಎಕ್ಸ್ಪೀರಿಯನ್ಸ್ ತಿರುಗಿ ಪ್ರಾಯ ಎಲ್ಲ ಆಯ್ತದೆ ಅಂಚಿನ ಒಂಜಿ ಲೆಜೆಂಡನ್ನು ಹ್ಯಾಂಡಲ್ ಮನ್ಪುನ ಅರೆಗೆ ನಿರ್ದೇಶನ ಮನ್ಪುನ ಈರು ಬರೆತಿನ ಡೈಲಾಗ್ ಕಥೆಯನ್ನು ಅರೆ ಕನ್ವಿನ್ಸ್ ಮನ್ಪುನ ಎಂಚೇತನ ಪ್ರೊಸೆಸ್ ಪನ್ಲ ಎಂಚೇತನ ಅವೇ ಫಸ್ಟ್ ಯಾನೊಂಜಿ ಅವೇ ಡೊಲ್ಲಂಪಂದು ಫಸ್ಟ್ ಪುದರ್ ಸ್ಟಾರ್ಟ್ ಮಾಡ್ತೆ ಸೊ ಎಂಕೊಂಜಿ ಪೋಡಿಗೆ ಇತ್ತು ಪಂಡ ಆರೆ ನೆಂಚೆ ಅಪ್ರೋಚ್ ಮಲ್ಪೊಲಿ ಬರ್ಪೇರ ಅವನು ನನ್ನೊಂಜಿ ಸಾಧಿತಿನ ಪಂಡ ನಮ್ಮ ಡೇನಲ್ ಜೇಸನ್ ಸೊ ನಮ್ಮ DOP ಎಂಕ್ಲ ಆಪ್ತಿಂದ ಬಂದಿ ಸೊ ಆರ್ನ ಪಪ್ಪ ಸೊ ಅವು ಒಂಜಿ ಕಾನ್ಫಿಡೆಂಟ್ ಇತ್ತು ಲೆತ್ತಿಂದ ಬರುವೇರಿ ಇವನು ಸೊ ನಮ್ಮ ಆರೊಂಜಿ ಸ್ಟೋರಿ ನಡ್ಕೊಂಡು ಪೋಯ ಪಂಡೆ ಇಂಚಂಜಿ ಎಲ್ಲಿ ಒಂದು ಸ್ಟೋರಿ ಉಂಡು ಏತ್ ಮೂವಿ ಮಲ್ತ ಅನ್ಕೊಂಡು ಫಸ್ಟ್ ಟೈಮ್ ಮಲ್ಪುಂಡು ಬಟ್ ಸಪೋರ್ಟ್ ಮೇರುಂಡು ಸ್ಟೋರಿ ಇಂಚೆಂಚು ಉಂಟು ಸ್ಟೋರಿ ಪಣ್ಣ ಕಾರ್ಕೊಂಡೇರು ಹತ್ತು ಸ್ಟೋರಿ ಹೆಡ್ ಉಂಡು ಎನ್ನ ಕೈಡ್ ದಾವಾ ಅನ್ಕೊಂಡು ಪ್ರಾಯ ಪಂಡ ಇನ್ನು ಕ್ಲೈಮ್ಯಾಕ್ಸ್ ತುಂಡ ಗೊತ್ತಾವು ಆರ್ನ ಕಸರ ತವಲ್ ತೋಲ್ಚುಂಡು ಸೊ ಎಂಕುಂದು ದಾವ ಅನ್ಕೆನಾಗ ಏನು ಪಂಡೆ ತುಲೆ ಸರ್ ಎನ್ನ ಇಂಚೆಂಚ ಪ್ಲಾನ್ ಉಂಡು ನಾನು ಜಾಸ್ತಿ ಹೆವಿ ಕೊರ್ರ ಪೂಪುಚಿ ಪಂಡ ಕೊಂಕಣಿ ಆಡಿಯನ್ಸ್ಗೆ ಏತ್ ಕೊರಡು ಆತ್ ಕೊರಡು ಹಾಕೊಂಡು ಸೊ ಈರ್ನ ಕೈಡ್ ದಾಪುಂಡು ಎಂಕ ಧೈರ್ಯ ಉಂಡು ಸೊ ಈರೊಂದು ಧೈರ್ಯ ಮಲ್ತು ಬಲೆ ಬಂದು ಸೊ ಫಸ್ಟ್ ಟೈಮ್ ಆರು ಒತ್ತೊಂಡೇರು ಮಲ್ಪೆ ಬಂದು ಬೊಕ ನಮ್ಮ ಶೂಟ್ ಸ್ಟಾರ್ಟ್ ಆಪುನೊಂಜಿ 3-4 ಡೇಸ್ ಬ್ಯಾಕ್ ಆರೆಗ್ ಹುಷಾರು ಜಂದಾಂಡು ಆರೊಂಜಿ ಪಂಡೇರು ಎಂಕ್ ಬರ್ರ ಬಂದು ಅದೀದನ ಮಾಪ್ ಮಲ್ಪಲೆ ಬಂದು ಎಂಕ್ಲೆಗೆ ಅಲ್ಪ ಟೆನ್ಷನ್ ಸ್ಟಾರ್ಟ್ ಆಗ ಇಡೀ ಮೂವಿ ಬರುತ್ತಾನೆ ಆ ಜನಕ್ಕೋಸ್ಕರ ಬಟ್ ಆ ಜನ ಇಜ್ಜಾಂಡ ಈ ಮೂವಿ ಡಪ್ಪಿಚ್ಚಿ ಯಾಂಡ್ ಜನಲ್ಲ ಮಲ್ಲ ಇಜ್ಜಿ ಬಟ್ ಆ ರೋಲಿಗೂ ಸೂಟ್ ಆಪ್ನ ಜನ ಮೂಲೆ ಇರಲ್ಲ ಇಜ್ಜಿ ಬೊಕ ರಿಕ್ವೆಸ್ಟ್ ಮಲ್ತ ತುಲೆ ನಿಕ್ಲೆ ದಾದ ಸಹಾಯ ಬೋಡ್ ನಮ್ಮ ಮಲ್ಪ ಒಂಜಿ ಬತ್ತು ಮಲ್ಪಲೆ ಬಂದು ಬಟ್ ಆ ಲಾಸ್ಟ್ಗೆ ಮಲ್ಲೆಜ್ಜಿ ನಿಕ್ಲೊಂಜಿ ಜವಾನಿರು ಮಿತ್ತು ಬರೋದಿಲ್ಲಾರು ಸೊ ಯಾನ್ ಸಪೋರ್ಟ್ ಮಲ್ಪೆ ಎಂಕ್ ಹುಷಾರು ಜನ ಮಲ್ಲೆಜ್ಜಿ ದಾದನ್ಲ ಅವಡು ಮಲ್ಪೆ ಬಂದು ಬರ್ತದೆ ಸೆಟ್ಡ್ ನಮ್ಮ ಎಂಚ ಉಂತೊಂದನ ಆರ್ಲ ಅಂಚನೆ ಉಂತೊಂದಿತ್ತೆ ನಮ್ಮ ಅಂದು ಫಸ್ಟ್ ದಂಡು ಮುಟ್ಟ ಇತ್ತಲ ಅವಡು ಇತ್ತಲ ಆರಂಕ ಕಾಲ್ ಮಲ್ತೊಂದು ಪೇರು ಅರುಣೇರ ಒಡೆ ಅವತ್ತನ್ನು ಎಲ್ಲದಾದ ಪ್ಲ್ಯಾನ್ ಓಡೆ ಪೋಯಿ ಅವಲೊಂಜಿ ಪರ್ಮಿಷನ್ ಕೇಂದ್ರ ಪೋಯ ಮೂಲೊಂಜಿ ಪೋಯ ಅವನು ನಮ್ಮ ಬಾಕಿದಕ್ಕೆಲ್ಲ ಬಂದು ಬೇರೆ ಅಕ್ಲಂಗ್ಲ ಬೇಲೆ ಡುಪ್ನ ಮೀರೊಂಜಿ ಪರ್ಸನಲ್ ಕಾಲ್ ಮಲ್ದ ಎಂಕೆ ಏನೊಂದಿಲ್ಲ ಸೊ ಅವೇನು ಖುಷಿ ಆಂಡು ಬೊಕ ನನ್ನೊಂದದ ತೊಡಕುವುದಿಲ್ಲ ಬೊಕ ನಮ್ಮ ಮಾತ ಜವನ ರೂಪ ನಡೆದಾರ ಮತ್ತು ಯಾನ್ಲ ಒಂಜಿ ಹೊಸತ್ತು ಬೊಕ ಮಾತೆಲ್ಲ ಹೊಸ ಆರ್ಟಿಸ್ಟ್ ಸೊ ಯಾನ್ ಜಾಸ್ತಿ ಎಂಕ್ ಜೋರು ಮಲ್ತ ಪಂಡ್ರ ಆಪಜಿ ಸೊ ಅಕ್ಲಿಗೆ ನಾನು ಇಂಚಿಂಚ ಪಣೊಂದಿತ್ತೆ ಬಟ್ ಎಂಕ್ ಸಪೋರ್ಟ್ ಮಲ್ತದ್ದು ಆರು ಪಂಡ್ತೆ ಪಂಡ ಇದೆಲ್ಲ ಪೋಡಿ ಹೊಚ್ಚಿ ನಮ್ಮ ಆರಾಮ್ಸೆ ಮಲ್ಪಗ ಈ ಫಸ್ಟ್ ಟೈಮ ಸೆಕೆಂಡ್ ಟೈಮ ಗೊತ್ತಿಚ್ಚಿ ನೀ ಕೆಂಚ ಬೋರ್ಡ್ ಅಂತ ದೆಪ್ಡವು ಎಂಕ್ ಏನ ಎಂಚ ನೀನು ಬೆಂಡು ಮಲ್ಪರುಂಡು ಅಂಚ ಮಲ್ಪವು ಯಾನ್ ಮಲ್ಪೆ ಬಟ್ ಆರು ಎಂಕ್ ಸಪೋರ್ಟ್ ಮಲ್ತ ಕೆಲವೊಂದು ಕರೆಕ್ಷನ್ಸ್ ಮಾತ್ರ ಪಂತೇರು ಒಂದೊಂದು ವರ್ಕೌಟ್ ಆಪುಜಿ ಬುಡ್ಚಿ ನಮ್ಮ ಪಾತ್ರಕ್ಕೆ ಏನೋಡೆ ಆಪುಂಡು ಪಂಡ ಆರು ಪಂತನೇಕಂದತ್ತು ಬಟ್ ಅವು ಸ್ಟೋರಿಗೆ ಮ್ಯಾಟ್ರ್ ಆಂಡ್ ಬುಕ್ಕ ಸಂಚಾದ ಆರು ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ತೇರು ಎದುರುಡ್ಲ ಆವಡು ಟೆಕ್ನಿಷಿಯನ್ ಅಂತೆಲ್ಲ ಆವಡು ಪೂರ ಆವಡು ಒಂಜಿ ಮಲ್ಲೊಂಜಿ ಸಹಾಯದಿಂದ ಪಣೋದು ಎಸ್ ಇತ್ತೆ ಟೈಟಲ್ದ ಬಗ್ಗೆ ಪಾತಿರಂದಾಂಡ ವಾಗಂಸೋ ಖೇಲ್ ಪಿಲಿತ ಗೊಬ್ಬುಂದು ತುಳುಟ್ ಅರ್ಥ ಉಂಡು ಈ ಟೈಟಲ್ ದೀಪಿನ ಆಲೋಚನೆ ದಾಯಗೆ ಬತ್ತುಂಡು ಅತ್ತು ನೆರ್ದು ದುಂಬು ನಿಕ್ಕು ಬೇತ ಟೈಟಲ್ ಇತ್ತುಂಡ ಅದಾದೆ ವಾಗಂಸೋ ಖೇಲ್ ಬಂಡ ಆ ಪಿಲಿ ಗೊಬ್ಬೆ ಬಂದು ಆ ಪಿಲಿ ಗೊಬ್ಬು ಬಂಡ ಐತೆ ವೇಸ ಪಾಡ್ದು ಗೊಬ್ಬುನ ಅವೊಂಜಿ ಪಿಲಿ ಬಂಡ ಗೊಬ್ಬು ಮಲ್ಪವಣ ಅವೊಂಜಿ ಇದು ಗೇಮ್ ಅವು ಬಂಡ ಅವು ಗೊಬ್ಬು ಬಂದ್ಪೇರು ಅವನ ನರಮಣ್ಣಿನ ಕಾರು ಇಪ್ಪುನ ಒಂದು ಗೊಬ್ಬು ಉಂಡು ಒಂಜಿ ಬಂಡ ಈರು ಮಿತ್ತು ಬೇರವಲ್ಲಿ ಯಾನ್ ಪೋಡು ಜನ ಈ ದದನ ಉಂಡು ಬಂಡ ನಮ್ಮ ಮಸ್ಸಾರ ಅಂಜಿ ಒರಿಯಂತೂರು ಒರಿ ಆಗಪ್ಪು ಐಟ್ ಒಂಜಿ ಗೊಬ್ಬು ಉಂಡು ಇಂದು ರಡ್ಲ ಮ್ಯಾಚ್ ಆಪ್ ನೈಟ್ ಇತ್ತ ಒಂಜಿ ಟೈಟಲ್ ರಡ್ಡು ಒಳಾರ್ತಲ್ಲ ಐಕನ್ನ ಈರು ಟ್ರೈಲರ್ ತುದಿಪ್ಪುವರು ವೇಸ ಏರ್ಲ ಪಾಡ್ದಿಪ್ಪಾಡು ಇಲ್ಲಿ ಏರ್ಲ ಜಪುಡಾವಿರು ಆಡ ನಲಿಪುಡ ಏರ್ನ ತಾಸಿದನೆ ಪೆಟ್ಟಿಗತ್ತ ಆ ತಾಸಿದ ಪೆಟ್ಟಿ ಏರನ್ನು ಗೊತ್ತಾವಳು ಅಂಚ ಬಂಡ ಇದು ಎಂಕ್ಲ ಏರ್ಲ ಮಲ್ಪುವ ಎಂಕ್ಲ ಬಿಯಾಂಡಿ ಏರ ನಿಪ್ಪುವರು ಈ ದಾಯಗೋಸ್ಕರ ಮಲ್ಪ ಅಂಚ ಐಕೋಸ್ಕರ ವಾಗಂಸೋ ಖೇಲ್ ಬಂದು ಫಸ್ಟ್ ಒಂಜಿ ರಡ್ಡು ಜನ ನೆಗೆಟಿವ್ ಬತ್ತು ನಿಕ್ಲೆ ಇಚ್ಚಿನಿ ಅವು ವಾಗಂಸೋ ಖೇಲ್ ನಶೀಬಸೋ ಖೇಲ್ ಚೈತಾನಸೋ ಖೇಲ್ ಬಂದ ಕೇಳು ಬರ್ಪು ಬಂದ ವಾಗಂಸೋ ಖೇಲ್ ಬಂದು ಐಕ್ ಇಂದೆಕ್ ವಾಗಂಸೋ ಅವು ನಶೀಬಸೋ ಖೇಲ್ ಬೇತೇನೆ ನಶೀಬ್ ತಗ್ಗಿ ಬೊಕ್ಕ ಚೈತಾನಸೋ ಖೇಲ್ ಬಂದ ಬೇತೆ ಬೇಡ ಬೊಕ್ಕ ವಾಗಂಸೋ ಖೇಲ್ ಬಂದಾಗ ನೆಟ್ಟು ಒಂಜಿ ರಡ್ಡು 3-4 ಮೀನಿಂಗ್ ಇತ್ತು ಬೊಕ್ಕ ಈ ಸಿನಿಮಾ ಪಂತಿನೇ ಒಕ್ಕ ಐಟ್ ಉಂಡು ಜಸ್ಟಿಫೈ ಕೊಡ್ತಾ ಟೈಟಲ್ಗೆ ಸೊ ಆನೆ ಮನೆ ಚೇಂಜ್ ಮಾಡ್ಕೊಂಡು ಬರ್ಚಿ ಬಂದಿತ್ತು ಎಂಕ್ಲು ಬೊಕ್ಕ ಐನೇ ಪೋಯಿನಿ ಅವೇ ಪೋಡು ಎದುರು ಪೋಡು ಬೊಕ್ಕ ಒಂಜಿ ಇಬ್ಬರು ಅರೇಂಜ್ ಪಂಡೇರು ಡೊಲ್ಲ ಮಿಂಚಿತ್ತೀರ
ಐಡ್ದಿಲ್ಲ ಅಂಚನೆ ಸೇಮ್ ಏಜ್ ದಾಖಲೆ ಒಂದು 15 ವರ್ಷ ಕಮ್ಮಿದವರು ಜೆರೋಮರ ಸಿಗ್ತಾರೆ, ಜೊಸ್ಸಿರೆಗೆ ಇರ್ತಾರೆ, ಲೂಸಿ ಬಾಯಿ ಉಳ್ಳೇರು, ರೀಟಾ ಬಾಯಿ ಇರ್ತಾರೆ, ಸಂದೀಪ್ ಮಾಲಣ್ಣ ಇರ್ತಾರೆ, ಏಜೆಂಟ್ ನಕ್ಲು ಇರ್ತಾರೆ ಕ್ರಿಕೆಟ್ ಅಂಡ್ ಅಕ್ಕಳು ಉಂಡದು ಅಕ್ಕಳು ಬತ್ತಿನ ಇಂಕ ಖುಷಿ ಆಪನೆ ಉಂಡ ಆತ ಸೀನಿಯರ್ ಆರ್ಟಿಸ್ಟ್ ಟೈಮ್ ಸೆನ್ಸ್ ಟೈಮ್ ಕರೆಕ್ಟ್ ಬರ್ಪೇರು ಯಾನ್ ಕೆಲವೇ ಹೊಸ ಆರ್ಟಿಸ್ಟ್ ಬಣ್ಣ ಲೇಟ್ ಆಗುಂತು ಬಟ್ ಅಕ್ಕಳು ಕರೆಕ್ಟ್ ಟೈಮ್ ಬರ್ಪೇರು ಕರೆಕ್ಟ್ ಟೈಮ್ ಇರು ಬೇಕಪ್ಪ ಟೇಕ್ ಉಪ್ರಿ ಯಾನ್ ರೆಡಿ ಬಾಬಟ್ ಯಾನ್ ರೆಡಿ ಅರ್ವಿನ್ ಯಾನ್ ರೆಡಿ ಬಂದ್ಪೇರು ಅವು ಖುಷಿ ಆಪನು ಆ ಡಿಸಿಪ್ಲಿನ್ ನಮ್ಮ ಕಲ್ಪೋಡು ಇವನು ಯಾನ್ ಅವಳು ಅರ್ವಿನ್ ಅವಳು ಇಜ್ಜಿ ಹೊಸ ಬೇರೆ ಉಂಡದು ಹಿಂಗೆ ಕಲ್ಪೋಡು ಅವು ಈ ಹೊಸ ಬೇರೆ ಬಣ್ಣ ಒಂಚೂರು ಲೇಟ್ ಆಪು ಅಕ್ಕಳು ಕರೆಕ್ಟ್ ಟೈಮ್ ಬರ್ಪೇರು ಹಿಂಗೆ ಬುಡ್ನ ಒಂದೇ ಲೇಟ್ ಆತಿಪ್ಪು ಟೇಕ್ ಜಾಸ್ತಿ ಆಪು ಕೆಲವು ಹೊಸ ಬೇರೆ ನಂಚೆ ಬರೈತನ ಅಂತಾರೆ ಅವು ಯಾನ್ ಅಕ್ಕಳು ಹಿಡ್ದು ಏನು ಕಲ್ತಿದ್ದೆ ಮಣ್ಣಲ್ಲಿ ಎಸ್ ಎಸ್ ಇದು ಈ ಸಿನಿಮಾ ಎಂಕ್ ಸಿನಿಮಾದ ಪೋಸ್ಟರ್ ಟ್ರೈಲರ್ ತೂನಾಗ ರೆಗ್ಯುಲರ್ಲಿ ಕ್ರಿಶ್ಚಿಯನ್ ಕೊಂಕಣಿ ಸಿನಿಮಾಲೆಡು ಬರ್ಪುನಂಚಿನ ಆರ್ಟಿಸ್ಟ್ ನಕುಲು ಮೂಲ ತೋಜೊಂದಿಜ್ಜೀರು ಹೊಸ ಬೇರೆಗೆ ಜಾಸ್ತಿ ಜನಕ್ಕೆ ಅವಕಾಶ ಮೂಲ ಕೊಡ್ತಾರೆ ಆ ಆಲೋಚನೆ ದಯ ಈಜಿನ ಕೆಲವರು ಏನುವೇರು ಮಾರ್ಕೆಟ್ ಬಂದಾಗ ಈ ಕಾಮಿಡಿದ ರೂಪಾಡು ಮೇರುಪಾಡು ಚೂಸ್ ಮನ್ಪಾರು ಮೂಲ ತೂನ ಫ್ರೆಶ್ ಫೇಸಸ್ ಏತು ತುಲೆ ನಾಳೆ 5 ಜನದ ಮಂಡೆ ನೆಟ್ 5 ಜನ ಏರಿಂದ ಹೆಂಗೆ ಗೊತ್ತಿಜ್ಜಿ ಡೊಲ್ಲ ಮಂಜಿ ಗೊತ್ತಿರ್ಲಿರು ಮಕ್ಕಳು ಏರು ಎಂಚ ಸೆಲೆಕ್ಷನ್ ಮಾಡ್ತಾರೆ ಪ್ರೊಸೆಸ್ ಎಂಚ ಇರ್ತಾನೆ ಆಡಿಷನ್ ಮಾಡ್ತಾರೆ ಎಂಚವು ಅವೇ ಫಸ್ಟ್ ಪನ್ನೊಂದು ನಮ್ಮ ಸಾಂಗ್ಸ್ ಮತ್ತು ಮಲ್ತೊಂದುಪ್ನಾಗ ಕೆಲವೊಂದು ಜಲ್ಲಿ ಆಡಿಷನ್ ಮಲ್ಪ ಅವಿಟ್ಟು ಆರ್ಟಿಸ್ಟ್ನಾಗ ತಿಕ್ಕು ನೆಂಗ್ಲಿಕ್ಕೆ ಕಮ್ಮಿ ನಮ್ಮ ಮಸ್ತ್ ಟ್ರೈ ಮಾಡ್ತಾರೆ ಮಸ್ತ್ ಇತ್ತು ಹೊಸ ಒಂದು ಸಾಂಗ್ ಮಲ್ಪನಾಗ ಹೊಸ ಆರ್ಟಿಸ್ಟ್ ಕನಕ ಆಡಿಷನ್ಸ್ ಬರ್ಪುಜಾರು ಜನ ಪಂಡ ನಮ್ಮ ಯೂತ್ಸ್ ಇಜ್ಜೆ ಸೊ ಒಂಜಿ ಮಂಡೆಗೆ ಬತ್ತೆ ಮಂಡ ಯೂತ್ಸ್ ಎದುರು ಕನಕ ಅಕ್ಕಲಿ ನೆಕ್ಸ್ಟ್ ಪೋಪೇರ ಜರ ಗೊತ್ತಿದ್ರು ಒಂದು ಜಕ್ಲೆ ಸಾಧ್ಯ ಆಪುಣ ಇನ್ ಕೇಸ್ ಬತ್ತಂಡೈತೆ ಯಾರು ಹೊಸ ಡೈರೆಕ್ಟರ್ ಬರ್ತೀರಿ ಸೊ ಅಕ್ಲಿ ಒಂದು ಚಾನ್ಸ್ ದಿಕ್ಕು ಸೊ ಅದಕ್ಕೋಸ್ಕರ ನಾವು ಪ್ಲ್ಯಾನ್ ಮಾಡ್ತಾರೆ ಆಡಿಷನ್ ದಿಯಾ ನಮ್ಮ ದೈಜೋಳು ಆಡಿಷನ್ ದಿಯಾ ಅವತ್ತು ನಮಗೆ ಕೆಲವರು ಬರ್ತೀರಿ ಕೆಲವೊಂದು ಸೂಟ್ ಆನ್ ಕೆಲವೊಂದು ಸೂಟ್ ಆಯ್ತು ಬಟ್ ಕೆಲವೊಂದು ನಮ್ಮ ಕೈ ಬಿಡ್ತೀಚ ಎಲ್ಲೆಲ್ಲೇ ರೋಲ್ ಅಲ್ಲ ಕೊಡ್ತಾ ಆಡಿಷನ್ ರೀತಿ ಆವಡು ಕೆಲವೊಂದು ರೆಫರೆನ್ಸ್ ಬತ್ತನ ಆವಡು ಬಟ್ ಮಾತ್ರ ಆಡಿಷನ್ ತೆಗಿದೆ ನಮ್ಮ ರೆಫರೆನ್ಸ್ ಮಲ್ತಾರೆ ಬಂದು ಡೈರೆಕ್ಟ್ ಮಾಡ್ರ ಸೊ ನಮ್ಮ ಒಂದೊಂದು ಜಿಲ್ಲೆಯಲ್ಲಿ ಡೈಲಾಗ್ ಕೊಡ್ದಕ್ಲಿಗೆ ಪಂಡ್ರ ಬಂದ ಸೊ ಎಂಕವು ಲೈಕ್ ಆಂಡ್ ನಮ್ಮ ಪಾಡ್ಯ ಸೊ ನಾನು ಜಿಡ್ಡೆ ಸಪೋರ್ಟ್ ತಿಕ್ಕು ನಮ್ಮ ಖುಷಿ ಉಂಡು ಒಂದು ಜೋಟ್ರೆ ಮಸ್ತ್ ಖುಷಿ ಉಂಟು ಎಸ್ ಇದು ಯಂಗ್ಸ್ಟರ್ನಾಗ ಪಿಕ್ಚರ್ ಅಂದು ಬನ್ನಿ ಭೇಟಿಗೆಲ್ಲ ಐಟ್ ಅಂಜಿತ್ತ ಜವಾಬ್ದಾರಿ ಉಪ್ಪುಂಡು ಕೆಲವೇರು ಮಸ್ತ್ ಝೀರೋ ಹೊಡೆದು ಬತ್ತಿಪ್ಪೇರು ಅಕ್ಲಿಗೆ ಹಾಕನ ಜೀವನಡೆ ಮೇಕಪ್ ಆರ್ದ ಐಡಿಯಾ ಪೂಜಿ ಕ್ಯಾಮರಾ ಫೇಸ್ ಮಂತ ಐಡಿಯಾ ಪೂಜಿ ಅಕ್ಲೇನು ಕನ್ನತದ ತಯಾರಿ ಮಂತಿನ ಬೊಕ್ಕ ಕ್ಯಾಮರಾ ಫೇಸ್ ಮನ್ಪುನ ಪ್ರೊಸೆಸ್ ಎಂಚೇತನ ಮಸ್ತ್ ಸೈಕಲ್ ಹಾಕೊಂಡಿತ್ತೀರ ಟೇಕ್ಸ್ ಬೇಕು ಟೇಕ್ ದಿತ್ತಂತೀರ ಎಂಚೇತನ ಟೇಕ್ಸ್ ಪೋಂದಿತ್ತಂದ ಪಂಡ ಇತ್ತೆ ಇಂಚ ಪಂಡ ನ್ಯೂ ಜನ್ರೇಷನ್ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಇಪ್ಪುಂಡು ಏಮನ್ಪುಂಡು ಪಂಡ ಡೈರೆಕ್ಟ್ ಮನ್ಪೆ ಪಂಡ ನಮ್ಮ ಟೀಮ್ ಬಂದದ್ದು ಪ್ರತಿಯೊರೆಲ್ಲ ಇಡೀ ನಾವು ಇಂಡಸ್ಟ್ರಿ ಮನ್ಪುಂಡ ಈ ರೀಲ್ಸ್ ಮಲ್ತಿಬೋಕ ಇದನ್ನು ಸ್ಟೇಜ್ ಒಂದು 2 ಡ್ಯಾನ್ಸ್ ಮಲ್ತಿಬೋ ಯಾನು ಆ್ಯಕ್ಟ್ರ್ ಬಂದು ಎನ್ನುವೇರು ಅವು ಆ್ಯಕ್ಚುಲಿ ಅವು ರಾಂಗು ಪಂಡ ಒಂಜಿ ಕ್ಯಾಮರಾ ಫೇಸ್ ಮಾಡ್ತದೆ ಈ ಸಿಂಗಲ್ ಅದು ಒಂಜಿ ಕ್ಲೋಸ್ ಅಪ್ ಒಂದು ಶಾರ್ಟ್ ಡೈಲಾಗ್ ಪಂಡ್ರೆ ಅಕ್ಲು ಕಮ್ಮಿ 20 ತೆಗ್ದಿತ್ತುಂಡವೇರು ಅವು ಅನ್ಪೇರು ಇನ್ನೂ ಆಯ್ತು ಮಾರೆ ಅಂಚಾಂಡ್ ಅಣ್ಣ ಎಂಕ್ಲು ಬಿಡೋದಿಜ್ಜಾಂಡು ದಯ ಬಿಡೋದಿಜ್ಜಾಂಡು ಪಂಡ ಈ ರೀಸನ್ ಇತ್ತು ಎಂಕ್ಲಿಗೆ ದಾದ ಮಲ್ಪೇರು ಉಂಡು ಮಲ್ಪೋಡು ಪಂಡ ಕೆಲವು ಸತಿ ಅಕ್ಳು ಮಾಡಿ ಹೋಗ್ತಾರೆ ಇಂಚಿನಿ ಅವು ಓಕೆ ಉಂಡು ಅವು ಎಡಿಟಿಂಗ್ ಮಲ್ಪೋಡು ಎಡಿಟಿಂಗ್ ಮಲ್ಪೋಡು ಪಂಡ ಅಕ್ಳು ಎಡಿಟರ್ ಅರ್ಥಾನೆ ಅಕ್ಳು ಎಡಿಟರ್ ಇತ್ತು ರೀಲ್ ಎಡಿಟಿಂಗ್ ಇರ್ಬೋದು ಅವ್ರು AI ಮಲ್ಪೋಲಿ DI ಮಲ್ಪೋಲಿ ಇದನ್ನು ಅವ್ರು ಮಲ್ಪೋಲಿ ಇದನ್ನು ಬೇತಾಕಲ್ಲ ಫೇಸ್ ಮಾಡ್ದು ಇಂದು ಮಲ್ಪೋಲಿ ಮಾಡುತ್ತೆ ಎಂಕ್ಲು ಮಾಡುತ್ತೆ ಎಂಕ್ಲು ಪಿಕ್ಚರ್ ಮಲ್ಪೋಣ ಪಿಕ್ಚರ್ಗೋಸ್ಕರ ಇಂದು ಪಿಕ್ಚರ್ ಇತ್ತು ಒಂದು 5 ವರ್ಷ ಬುಡ್ದು ಉಂಡಲ್ಲ ಎಂಕ್ಲು ಜೋಕ್ಲು ಓಕೆ ಇಂದು ಟೆಕ್ನಾಲಜಿ ಜಾಸ್ತಿ ಆದಿಪ್ಪು ಅಣ್ಣ ತೂಂಡ ಬಂದ್ಬಿರುವ ಪಿಕ್ಚರ್ಲಕ್ಕೆ ಇತ್ತಿನ ಬೇಡ ಯಾವ ಬಂದ ಖಂಡಿತ ಬಣ್ಣ ಬಕ್ಕ 5 ಬಕ್ಕ ಆರ್ಟಿಸ್ಟ್ ಸಪೋರ್ಟ್ ಮಾಡ್ತಾರೆ ಪ್ರತಿಯೊರೆಲ್ಲ ಅವಡ ಆರ್ಟಿಸ್ಟ್ ಸಪೋರ್ಟ್ ಮಾಡ್ತಾರೆ ಇತ್ತೆಲ್ಲ ರೆಸ್ಪೆಕ್ಟ್ ಉಂಡು ಬಕ್ಕ ಟೀಮ್ ವರ್ಕ್ ತೂಯಾರಿರು ಎಂಕ್ಲು ಟೀಮ್ ಉಳ್ಳೇರು ಮಾತ್ರ ಸಪೋರ್ಟ್ ಕೊರೋದಿಲ್ಲ ಅವೇ ರೆಸ್ಪೆಕ್ಟ್ ಇನ್ನು ಶೂಟಿಂಗ್ ಅಪ್ಪ ತೀತಿ ನೆಟ್ಟು ಉಳ್ಳಿರುತ್ತೆ ಒಂಜಿ ಆ ಬಕ್ಕ ಒಂಜಿ ಒಂಕ್ಲು 1 ಇಯರ್ ಜರ್ನಿ ತೊಂಡ 2 ರೀಸನ್ ಉಂಡು ಒಂಜಿ ಡೊಲ್ಲಾಮ ಒಂಜಿ ಚೂರು ಎಲ್ಲಿ ಆಕ್ಸಿಡೆಂಟ್ ಆಂಡ್ ಸೊ ಕಾರ್ ಬ್ಯಾನ್ ಆಂಡ್ ಸೊ ಐಕೋಸ್ಕರ ಡಿಲೇ ಮಾಡ್ಕೊಡಾಂಡು ಸೆಕೆಂಡ್ ಬತ್ತಿನ ಆರ್ನ ಗೆಟಪ್ ಚೇಂಜ್ ಉಂಡು ಒಂಜಿ ಹೊಸ ಟೈಪ್ ಸ್ಕ್ರೀನ್ ಪ್ಲೇ ಸ್ಟಾರ್ಟ್ ಮಾಡ್ತಿದ್ದೆ ಎಂಕ್ಲು ಪಂಡ 2 ವರ್ಷದ ಜರ್ನಿ ತೋಚ್ಕೊಂಡಿತ್ತ ರಿವರ್ಸ್ ಸ್ಕ್ರೀನ್ ಪ್ಲೇ ಪ್ರಯತ್ನ ಇಟ್ಟು ಸೊ ಐಕೋಸ್ಕರ ಆರ್ನ ಗಡ್ಡಗೆ ಐಕೋಸ್ಕರ ಪೂರ ಅವು ಚೇಂಜಸ್ ಇರ್ತದೆ ಬೊಕ್ಕ ಥರ್ಡ್ ಪಂಡ ಕೊಂಕಣಿಡು ಇದು ಇಂಡಸ್ಟ್ರಿ ಗ್ರೋ ಆಗುಂಡು ಬ್ಯಾಕ್ ಟು ಬ್ಯಾಕ್ ಪಿಕ್ಚರ್ ಬರೋದಿಲ್ಲ ಲಾಸ್ಟ್ ಇಯರ್ ಮೂಜಿ ಪಿಕ್ಚರ್ ಇರ್ತದೆ ಸೊ ಎಂಕ್ಲು ಲಾಸ್ಟ್ ಇಯರ್ ರಿಲೀಸ್ ಮಾಡ್ತಾನೆ ಪ್ರಾಬ್ಲಮ್ ಹಾಕೊಂಡು ಆ್ಯಂಡ್ ದಿಯಾ ನಿಂಕ್ಲು ಆರಾಮ್ಸ ಬಲ್ಲಿ ಎಂಕ್ಲು ಸಪೋರ್ಟ್ ಕೊರಿಯಾ ಅಂಚೆ ಇಂಕ್ಲು ಈ ವರ್ಷ ಬತ್ತ ಈ ವರ್ಷ ಅಕ್ಲು ಸಪೋರ್ಟ್ ಕೊಡೋದಿಲ್ಲ ನನ್ನೊಂದು ಪಿಕ್ಚರ್ ಬರ್ರೆ ಉಂಟು ನನ್ನ ಪಿಕ್ಚರ್ ನನ್ನೊಂದು ಬರ್ರೆ ಉಂಟು ನಾವು ಕಂಪ್ಲೀಟ್ ಆಂಡ್ ಶೂಟಿಂಗ್ ಆದು ಒಂದು ಸಾಂಗ್ ಉಂಟು ಅಂಚೆ ಬನ್ನಿ ಎಂಕ್ಲು ನಾನು ಅಂಡರ್ಸ್ಟ್ಯಾಂಡಿಂಗ್ ಇರ್ತದ ಪಿಕ್ಚರ್ ಕಾಸು ಮಲ್ಪೋಲಿ ಕಾಸು ತೆಪ್ಪೋಲಿ ಖಂಡಿತ ಇತ್ತ ಕೊಂಕಣಿ ಸಿನಿಮಾ ಅಂದ ಬನ್ನಿ ಬೇಟಿಗೆ ಈತ ಮಾರ್ಕೆಟ್ ಖಾಲಿ ಕುಡ್ಲಡು ಮಾತ್ರ ಪಿದೇವು ದೇಶಡ್ಲುಂಡು ಅಂಡ ಸದ್ಯದ ಪರಿಸ್ಥಿತಿ ಮಾರ್ಕೆಟ್ ಮಸ್ತ್ ಹಾಳಾತಂಡು ಅಲ್ಪ ಓಯ್ ರೀತಿದ ಅವಕಾಶಲು ಮುಲ್ಪರದು ಬೋಪುನ ಸಿನಿಮಾಲೆ ಗಿಜ್ಜಿ ಅವು ತುಳುಕಿಜ್ಜಿ ಕನ್ನಡ ಗಿಜ್ಜಿ ಕೊಂಕಣಿಗಳಿಜ್ಜಿ ನಿಕುಲು ಆ ರೀತಿ ಮೆಂಟಲಿ ಪ್ರಿಪೇರ್ ಆಯ್ತಾರೆ ಹೇಗಂದು ಬಂದಾಗ ಕೊಂಕಣಿ ಮಾರ್ಕೆಟ್ ಔಟ್ ಪಿದೈ ಕಂಟ್ರಿ ರೆಡಿ ಆದ ಇಡೇ ಬತ್ತದು ಅಲ್ಪ ಪ್ರೀಮಿಯರ್ ಅಂತ ದುಡ್ಡು ಬಂತದ್ದು ಓಕೆ ಇಡೇ ಬತ್ತದು ಮೂಲ ನಾರ್ಮಲ್ ರಿಲೀಸ್ ದ ಪ್ಲಾನಿಂಗ್ ಉಪ್ಪು ಹೆಚ್ಚಿನ ಹಾಕಲ್ಲ ಸೊ ನಿಕುಲಿತ್ತು ಅವ್ಳು ಬಾಕಿಲ್ ಬಂದತನು
ಖಾಲಿ ಮೂಲ ಮಾತ್ರ ಎತ್ತ ನಿಕ್ಲಿಗೆ ಸೇಫರ್ ಝೋನ್ ಮೂಲ ಬುಂಡ ಬ್ಯಾಂಗ್ಳೂರು ಬೊಕ್ಕ ಬಾಂಬೆ ಮಾತ್ರ ಎಂಚ ಪ್ಲ್ಯಾನ್ ಮಂದರ ಈಗ ಫಸ್ಟ್ ಆಫ್ ಆಲ್ ಸೂರಜನ್ನ ಪಿಕ್ಚರ್ ಪಂಡ ಒಂಜಿ ಗ್ಯಾಮ್ಲಿಂಗ್ ಪಂಡ ಅಪ್ಜಿ ಎಡ್ಡೆ ಪಿಕ್ಚರ್ ಮಲ್ತಿಪ್ಪ ಎಂಕ್ಲು ಪಿಕ್ಚರ್ ಥಿಯೇಟರ್ ಒಂಜಿ ವಾರ ಓದಿಪ್ಪುಂಡು ಬೊಕ್ಕ OTT ರಿಲೀಸ್ ಆಯ್ತು ಕಲ್ಟ್ ಆಯ್ನ ಏತೋ ಪಿಕ್ಚರ್ ಏತೋ ಐದು ಡಿಸ್ಕಷನ್ ಮಾಡ್ತಾರೆ ಕೆಲವು ಪಿಕ್ಚರ್ ದಾಲೆ ಇಪ್ಪುಜಿ ಪಿಕ್ಚರ್ ಎಂಕ್ಲು ತೂದಿಪ್ಪು ಇಂಚಿ ಸಾವ್ದ ಪಿಕ್ಚರ್ ಬಂದು ಬತ್ತಿನಕ್ಲು ಪಿಕ್ಚರ್ 100 days ಪೋತುನಲ್ಲುಂಡು ಕೋಟಿ ಮಲ್ತಿನಲ್ಲುಂಡು ಎಂಕ್ಲೆ ಪಾತಿರ್ತ ಪನ್ಪುನಂಡ ತುಲೆ ಎಂಕ್ಲು ಮಲ್ಪುಂಡ ಎಂಕ್ಲೆ ಬರೆತ್ತಿನೊಂಡತೆ ಎಂಕ್ಲು ಎಂಚಿನ ಮಲ್ತ ಕಾಸು ಬರ್ಪುಂಡು ಇದೇ ತುಲೆ ಎಂಕ್ಲು ಪಿಕ್ಚರ್ ರಿಲೀಸ್ ಮಲ್ತಾ May 9th ಎಂಕ್ಲಿಗೆ ರಿಲೀಸ್ ಉಂಡು ದುಬೈ ರಿಲೀಸ್ ಇತ್ತು ಸೊ ವಾರ ರೆಡಿ ಆಯ್ತು ವಾರದ ಹೆಂಗೋ ಆತುಂಡು ಪ್ರಾಬ್ಲಮ್ ಆಯ್ತು ಅಂಕಲ್ ಡಿಲೇ ಮಲ್ಪುಗ ಬಂದು ದಾದ ಮಲ್ಪೆರ್ಲ ಆಪುಜಿತ್ತು ಎಂಕ್ಲಿ ಪಂಡ ದಾದ ಮಲ್ಪು ಇತ್ತೆ ಅವ್ರು ಬಂಡ ಆಪುಜಿ ರಿಲೀಸ್ ಮಲ್ಪೆರ್ ಆಪುಜಿ ಎಂಗೆ ಗೊತ್ತುಂಡು ಕಂಟೆಂಟ್ ನಡತ್ತಿನ ಇತ್ತೆ ಮುಲ್ತ ತೂಂಡಾಂಡತೆ ಕಲ್ಪದಕ್ಕಳು ಖಂಡಿತ ಇತ್ತೆ ಹತ್ತು ಆಚೆಗಳು ತೂವಲಿ ಅಂಚೆ ಖಂಡಿತ ಉಪ್ಪೇರು ಲೇಪಂಡ ಕೊಂಕಣಿ ಪಿಚ್ಚೆ ಬರ್ಪುನ ಅಪರೂಪ ఒక ತುಳು ಆಡಿಯನ್ಸ್ ಒಳ್ಳೆರು ಖಂಡಿತ ಸಪೋರ್ಟ್ ಮಲ್ಪೇರು ಅನ್ಪುಣ ಎಂಕ್ಲಿಗೆ ಆಸೆ ಉಂಡು ಅಂಚೆ ಒಂಜಿ ఒక ಇಸ್ರಾಯಲ್ ಅಂಚೆ ಬೇತೆ ಕಂಟ್ರಿ ಟ್ರೈ ಮಲ್ತೊಂದುಲ್ಲ ಗೊತ್ತಿಜ್ಜಿ ಪಾಡ್ನ ಕಾಸು ದೆಪ್ಪೋಲಿ ಐಜ್ಜ ಗೊತ್ತಿಜ್ಜಿ ಬಟ್ ಏನು ಮನ್ಪುಣಂಡ ಮಾತು ಜನಕ್ಕಳು ಮಣ್ಣ ಖಾಲಿ ನಾಟ್ ಓನ್ಲಿ ಕ್ರಿಶ್ಚಿಯನ್ ಅವಡು ಹಿಂದೂ ಮುಸ್ಲಿಮ್ಸು ಜೈನ್ಸ್ ಏರ್ಲ ಅವಡು ನಮ್ಮ ತುಳುನಾಡ್ದಲ್ಲಿ ಏರುಲ್ಲೇರು ಪೂರ ಆಗಲಿ ತೂವಲ್ಲಿ ಪಿಕ್ಚರ್ ಬೊಕ್ಕ ತುಳು ಅವು ಓಲ ಬರ್ಪುಜಿ ಹಿಂದಿ ಭಾಷೆ ಅನ್ನಕ್ಲೆಲ್ಲ ತೂಳು ದೇಪಣ್ಣ ಸಬ್ಟೈಟಲ್ ಉಂಡು ಇಂಗ್ಲೀಷ್ ಭಾಷೆ ಅನ್ನಕ್ಲಿಗೆ ಅರ್ಥ ಆಪುನು ಈಸಿ ಅರ್ಥ ಆಪುನು ಅಂಚೆಲ್ಲ ತೂವಲ್ಲಿ ಪಿಕ್ಚರ್ ಮಾತಾಡ ತೂದು ಸಪೋರ್ಟ್ ಮಲ್ಪಡು ಅನ್ಪುಣಿ ಎಸ್ ಇದು ಅರ್ವಿನ್ ಇರ್ನ ಕೆರಿಯರ್ ಸ್ಟಾರ್ಟ್ ಮಂತಿನ ಆಸ್ ಎ ಎಡಿಟರ್ ಅದು ಸಂಕಲನಕಾರ್ಯ ಅದು ಸಂಕಲನಕಾರ್ಯಕ್ಕೆ ಒಂಜಿ ಶಾರ್ಟ್ ಏತ್ ದೆಪ್ಪೋಡು ಎಕ್ಸ್ಟ್ರಾ ಶಾರ್ಟ್ ದೆಪ್ಪರೆ ಬಲ್ಲಿ ಏತ್ ಬೋಡ ಆ್ಯನ್ ಒಂಜಿ ಮೈಂಡ್ ಪೂರ ಪ್ರಿಪೇರ್ ಆದಿಪ್ಪುಂಡು ಅವು ಈರೇಗೆ ನಿರ್ದೇಶನಕ್ಕೆ ಬರೆಯರ ನನಗೆ ಈಸಿ ಆಂಡ ಅನ್ನೋದು ಒಂಜಿ ಲೆಕ್ಕ ಪಡೋದು ನಂದು ಈಸಿ ಆಂಡು ದೇಪಂಡ ಬರೆಪುನಾಗನೇ ಏನಿತ್ತು ಇಂಕ ಒಂದು ನಮ್ಮ ಡಿಸ್ಕಸ್ ಒಂಜಿ ಮಲ್ತೈತೆ ನೆಂಪು ಒಂಜಿ ಫ್ಲಾಟ್ ಇಟ್ಕೊಂಡು ಡಿಸ್ಕಸ್ ಮಾಡ್ಕೊಂಡಾಗ ಡೊಲ್ಲಮ್ನ ಒಂಜಿ ಸೀನ್ ಉಂಡು ಅವು ಇಂಚನೆ ಶಾರ್ಟ್ ಬೋರ್ಡು ಈತೆ ಕಟ್ ಬೋರ್ಡು ಅಲ್ಪ ಇಂಚ ಮೂಮೆಂಟ್ ಅವಡು ಒಂದು ಬೋರ್ಡು ಸೊ ಅವು ಮಾತ್ರ ಆಲ್ಮೋಸ್ಟ್ ಕೆಲವೊಂದು ಪ್ರಿಪೇರ್ ಆದಿತ್ತೆ ಬಟ್ ಕೆಲವೊಂದು ದೇಪಂಡ ಡೈರೆಕ್ಷನ್ ಏನು ಫಸ್ಟ್ ಟೈಮ್ ಆದಪ್ಪು ಬಟ್ ಹೆಂಗೆ ಅವು ಸೆಟ್ ಇಡೋನಾಗ ನರ್ವಸ್ ಆಪೇನೆ ಆಲ್ಮೋಸ್ಟ್ ಸೊ ಅವೊಂಜಿ ಹೆಂಗೆ ಕಂಚಿಂಚ ಆತಂಡು ಬಟ್ ನಾನು ಆಲ್ಮೋಸ್ಟ್ 90% ನಾನು ದಾದ ಏನಿದಿತ್ತೆ ಅವು ಹೆಂಗೆ ವಿಜುವಲ್ ಅದು ತಿಕ್ಕದಂಡು ಸೊ ಎಡಿಟಿಂಗ್ ಹೆಂಗೆ ಆಲ್ಮೋಸ್ಟ್ ಈಸಿ ಅಂತ ದಾದ ಕಟ್ಸ್ ಇತ್ತು ಆತ ಶೂಟ್ ಆತನು ಸೊ ಒಂಜಿ ಬೈ ಪೂರ ಸೊ ಕೊಂಕಣಿ ಆಡಿಯನ್ಸ್ನ ಬಗ್ಗೆ ನೋಬರ್ಟ್ ಪನ್ಪುಂಡು ಬಂದಾಂಡ ಯಂಗ್ಸ್ಟರ್ನ ಕುಲು ಒಂಚ ಕಮ್ಮಿಯ ಸಿನಿಮಾಗೆ ಬರ್ಪಿನಿ ಬಟ್ ಅಕ್ಲೆಗಿತ್ತ ಕಣ್ಣಗೆ ಪತ್ತೋಡು ಒಂಜಿ ಸಿನಿಮಾ ತೋಜೋಡುಂದಾಂಡ ಅಂಡ ಫ್ಯಾಮಿಲಿ ಆಡಿಯನ್ಸ್ ಕೊಂಕಣಿ ಪಿಕ್ಚರ್ಗೆ ಇನಿಕ್ಲ ಸಪೋರ್ಟ್ ಮಂತೊಂದುಲ್ಲೇರು ಫ್ಯಾಮಿಲಿ ಯಾವ್ದು ಬರೋಂದುಲ್ಲೇರು ಇತ್ತೆ ಮುಟ್ಟ ಬತ್ತಿನಂಚಿನ ಕೊಂಕಣಿ ಸಿನಿಮಾಲೇ ಕಂಪೇರ್ ಮಂತನ ನೆಟ್ ದಾದ ವಿಭಿನ್ನತೆ ಕೊರಿಯರ ಪ್ರಯತ್ನ ಬೈದಾರೆ ನಿಕುಲು ವಿಭಿನ್ನ ಕೊರಿಯರ್ ಎಂಕ್ಲು ಬಂದತ್ತು ಪ್ರತಿ ಒರಿ ಮೂವಿದಕ್ಕಲು ಅವು ಪ್ರತಿಯೊಂದು ಸಿನಿಮಾದಕ್ಕಲು ಎಂಕ್ಲು ಬಂದ್ಪೇರು ಎಂಕ್ಲು ಒಂದು ಡಿಫ್ರೆಂಟ್ ಉಂಡು ತೂಲೆ ಬಂದ್ಪೇರು ನಾನು ಫಸ್ಟ್ ಆಫ್ ಆಲ್ ಇಂದು ಕ್ರಿಶ್ಚಿಯನ್ ಆಡಿಯನ್ಸ್ ಬಂದ್ಪೇನ ಪ್ರತಿ ಇತ್ನೆಟ್ಟ ಬತ್ತನ ಪಿಕ್ಚರ್ ಎನ್ನ ಪಿಕ್ಚರ್ ಅದನ್ನೆಷ್ಟು ದುಂಬ ಐದುಂಡು ಬಣ್ಣ ಪಿದ ರಿವ್ಯೂಸ್ ಕೊರ್ಪೇರು ಬತ್ತು ಬಂದ್ಪುಂಡು ಇಂದು ಬಾಲಿವುಡ್ ಲೆವೆಲ್ ಉಂಟು ಅಂಚ ಉಂಡು ಬಂದ್ಪು ಅವು ಆ್ಯಕ್ಚುಲಿ ತಪ್ಪು ದಯ ಕಂಪೇರ್ ಮಲ್ಪೇರು ಬಲ್ಲಿ ಇಂಕ ಎಲ್ಲೇ ಇಂಡಸ್ಟ್ರಿ ಅವ್ರು ತುಳುತ ಪಿಕ್ಚರ್ಲ ಅಂಕ ಬಾಲಿವುಡ್ ಕಂಪೇರ್ ಮಲ್ಪೇರು ಬಲ್ಲಿ ಒಯ್ಕಲ್ ಕಂಪೇರ್ ಮಲ್ಪಲಿ ತುಳು ಅದುಂಡು ಕನ್ನಡ ಅದುಂಡು ಹಿಂದಿ ಅದೇ ಉಂಡು ಇಂಕ್ಲು ಇಂದು ಕಿನ್ನೆ ಅದೇಲ್ಲ ನಮ್ಮ ಕೊಂಕಣಿದ ಇಲ್ಲ ಟ್ರೈ ಮಲ್ಪುವ ಈಗ ಪ್ರತಿಫಲ ಕೊರಡತ್ತದೆ ಅವು ಬೇತೆ ಪಿಕ್ಚರ್ ಕಂಪೇರ್ ಮಾಡ್ಕೊಂಡು ಮಸ್ತ್ ತಪ್ಪವು ಒಂಜಿ ಸೆಕೆಂಡ್ ಥಿಂಗ್ ಒಂಜಿ ಪಿಕ್ಚರ್ ಮಲ್ಪೊಂಡು ಇತ್ತದ ಬಂದ್ಪುಂಡು ಜನ್ರೇಷನ್ ಒಂಜಿ ರೀಲಿಗೆ ಏತೋ ಲಕ್ಷ ಖರ್ಚು ಮಲ್ತನಕ್ಲು ಉಳ್ಳೇರು ಎಂಕ್ಲು ಆ ಲಕ್ಷನ ಕಮ್ಮಿ ಮಲ್ತ ಪಿಕ್ಚರ್ ಮಲ್ಪುಂಡು ಒಂಜಿ ಪಿಕ್ಚರ್ ಕ್ಯಾರವಾನ ಡಿಪ್ಪುಂಡು AC ಡಿಪ್ಪುವೇರು ಎಂಕ್ಲು AC ತೋಡಾಂಡ ಓಲಾ ರಿಲೀಸ್ ದಪ್ಪಾಗ ಪ್ರೊಡ್ಯೂಸರ್ ಕಾಸು ಕೋರ್ನ ಹೋಟೆಲ್ ಕುಲ್ಲೇರ ಮಾತು AC ಇಟ್ಕೊಂಡು ಬಣ್ಣ ಇಂದು ಪರಿಸ್ಥಿತಿ ಸದ್ಯದ ಬಣ್ಣ ಅಂಚ ಮಲ್ತನ ಪಿಕ್ಚರ್ ಕಾಸು ಬರ್ಪೂಜಿ ದಯವುಂಡು ಈತಿ ಮಲ್ತು ಬರ್ಪ ಒಂದು ಜಾಬ್ ಸೆಕೆಂಡ್ ಥಿಂಗ್ ಐತೆ ಪನ್ಪುಂಡಿತೆ ನಮ್ಮ ನಾರ್ಮಲಿ ಪನ್ಪುಂಡ ಐತೆ ಯಾಂಕ್ಲು ತುಳು ಪಿಕ್ಚರ್ ಅವಡು ಇದು ಮಲ್ತೊಂದಿಲ್ಲ ಈತ ಕಾಂಪಿಟೇಷನ್ ಬರೋಂದುಂಡು ಕೆಲ ಕೇಳಿರು ನಿಕ್ಕೆ ಇಂಚಿನ ಮಾರೆ ಇಂದು ಕಾಸು ಬರ್ಪುಂಡ ಪಿಕ್ಚರ್ ಅದು ಕಾಸು ಬರ್ಪುಂಡ ನಿಕ್ಕೆ ಮಲ್ತೊಂದಿಲ್ಲ ಮಾರೆ ಪ್ರಮೋಷನ್ ಕೊರೊಂದಿಲ್ಲ ಬರ್ಪುಂಡ ಕಾಸು ಬರ್ಪುಂಡ ಸೆಕೆಂಡರಿ ಬಟ್ ಹಿಂಗೆ ಪ್ರೊಡ್ಯೂಸರ್ ಗೊತ್ತಿಪ್ಪುಂಡು ಪ್ಲ್ಯಾನ್ ಇಪ್ಪುಂಡು ಐ ಕಾಸು ಒಯ್ಕ್ ಇನ್ವೆಸ್ಟ್ ಮಲ್ತೊಂದಿಲ್ಲ ಇಂಚ ಮಲ್ಪೋಡು ಇಂಚ ದೆಪ್ಪುಂಡು ಅಂತ ಪ್ಲ್ಯಾನ್ ಎ ಇಪ್ಪುಂಡು ಅಕ್ಲೇಡ ಪ್ಲ್ಯಾನ್ ಬಿ ಜನಕ್ಲೆಡ ಒಂದು ಬರ್ಪುಂಡು ರಿಕ್ವೆಸ್ಟ್ ಮಲ್ಪುವ 90% ಬರ್ಪುಂಡು ಕೆಲ ಬರ್ಪೂಜಿ ಬತ್ತಿಜಿ ಬಗ್ಗೆ ಇತ್ತಿತ್ತು ನಮ್ಮ ಕೊಂಕಣಿ ಪಿಚ್ಚ ಕೆಲ ಬತ್ತಿತ್ತು ಯಾರು ಮಲ್ಪುಂಡ ಫ್ಲಾಪ್ ಆತನು ಒಂಜಿ ರಡ್ಡ ಆತನು ಇಜ್ಜಿ ಬಂದಿಗೆ ಕಂಟೆಂಟ್ ಫ್ಲಾಪ್ ಆತಿಜ್ಜಿ ಏತ್ನಾಳ ಆತನ ಮಂಡ ಫೈನಾನ್ಷಿಯಲ್ ಒಂಜಿ ರಾಂಗ್ ಟೈಮ್ ಆತುಂಡು ಈ ಜನ ಬೇತೆ ಆತುಂಡು ಬಾಕಿ ಇಂದು ನಮ್ಮ ಚರ್ಚ್ ಅವಾರ್ಡು ಇಂದೆಟ್ ಅವಾರ್ಡು ఒక ಬೇತೆ ನಮ್ಮ ಇಂದೆಟ್ಟು ವೆಲ್ವಿಷರ್ನಕ್ಲು ಉಳ್ಳೇರು ಡೊನೇಟ್ ಮಲ್ಪುನಕ್ಲು ಸ್ಪಾನ್ಸರ್ ಕೊರ್ಪುನಕ್ಲು ಅಕ್ಲು ಒಂಜಿ ಜೆರ್ತು ಕೊರ್ತೀರು ಕಣ್ಣು ಮುಚ್ಚಿದ ಇದು ಕೊರ್ತೀರು ಅಂಚೆ ಕೊರ್ತೀರು ನನ್ನ ನಟ್ಟೋಡು ದಯಮಾಡಿ ಎಂಕ್ಲು ಕಂಟಿನ್ಯೂ ಮಲ್ತುನಟ್ಟೆ ಬಿಸಿ ಇತ್ತ ಪಿಕ್ಚರ್ ಐಬೋಕ ಮಲ್ತದೆ ಪೋಪನ ಪ್ಲ್ಯಾನ್ ಇರ್ತದೆ ನಮ್ಮ ನೆಕ್ಸ್ಟ್ ನಾನು ಇಂದು ಪಿಕ್ಚರ್ ಆ ಒಂದು ಇಪ್ಪುನಾಗನೇ ಪೋಪ ಒಂದು ಪ್ಲ್ಯಾನ್ ಉಂಡು ಎಸ್ ಇದು ಅರ್ವಿನ್ ಇರ್ನ ಒಂದು ಫಸ್ಟ್ ಡೈರೆಕ್ಷನ್ದ ಪಿಕ್ಚರ್
ಈ ಸಿನಿಮಾದ ನಿರ್ಮಾಪಕರು ಇರ್ನ ಇಡೀ ಸಿನಿಗೆ ಎರಡು ಮದಪೆರ ಬಲ್ಲಿ ದಯಪಂಡ ಆರು ನಿರ್ಮಾಣ ಮಂತ್ ಜರ್ನಿ ನಿರ್ದೇಶಕ ಯಾರು ಇತ್ತಿಜಾರು ಅರ್ನಲ್ಲ ಇರ್ನಲ್ಲ ಬಾಂಧವ್ಯತೆ ಅತ್ತಂಡ ಆರು ಈ ಸಿನಿಮಾಗ ನಿರ್ಮಾಣ ಮನ್ಪೆರ ಒತ್ತೊನ್ನಿ ಎಂಚ ದಾಯಗ್ ಬೊಕ್ಕ ಆ ಹೋಲ್ ಪ್ರೊಸೆಸ್ ಒಂದು ಪ್ರೊಡಕ್ಷನ್ ಹೌಸ್ ಒರಿ ನಿರ್ದೇಶಕನ ಕನಸು ಉಂತುನತ್ತೆ ಆ ಪ್ರೊಸೆಸ್ ಎಂಚ ಇತ್ತು ನಮ್ಮ ಪ್ರೀವಿಯಸ್ ಒಂಜಿ ರೆಡ್ ಪ್ರಾಜೆಕ್ಟ್ ವರ್ಕ್ ಮಾಡ್ತಾರೆ ಸಾಂಗ್ ಜೀವ ಮುಜ 1-2 ಪಂದು ಸೊ ಅಲ್ಪಡ್ದು ನಮ್ಮ ಸ್ಟೋರಿ ಬರೋದೇ ಬುಕ್ ಅವೇ ಫಸ್ಟ್ ನಮ್ಮ ಶಾರ್ಟ್ ಮೂವಿ ಪ್ಲ್ಯಾನ್ ಇತ್ತು ಅವಕ್ಕೆ ನಮ್ಮ ಸ್ಪಾನ್ಸರ್ ಲೆಕ್ಕ ಮಾಡೋದಿತ್ತು ಸೊ ಸ್ಪಾನ್ಸರ್ ನಾಡ್ನಾಗ ಒಂಜಿ ನಮ್ಮ ಪ್ರವೀಣ್ ಸರ್ಗೆ ಒಂಜಿ ಕಾಲ್ ಮಲ್ತೆ ಇಂಚಿಂಚ ಉಂಡು ಇಲ್ಲೇ ಕಾನ್ಸೆಪ್ಟ್ ಇದು ಒಂಜಿ ಹೆಲ್ಪ್ ಮಾಡ್ತಾ ನಡ್ಡಿ ಇತ್ತು ಸ್ಪಾನ್ಸರ್ ಅದು ಅಂದ ಕಂಟೆಂಟ್ ಪಂಡ ಬಂದು ಸ್ಟೋರಿ ಪಂಡೆ ಬಾರಿ ಖುಷಿ ಅಂಡು ಹತ್ತು ನಿಕ್ ಸ್ಪಾನ್ಸರ್ ನಾಡೊಂದಿಲ್ಲ ಹತ್ತು ಪ್ರೊಡ್ಯೂಸರ್ ನಾಡೊಂದಿಲ್ಲ ಆರೈಕೆಂಡೆ ಸೊ ಏನು ಪಂಡೆ ಸ್ಪಾನ್ಸರ್ ನಾಡೋದಿಲ್ಲ ಪ್ರೊಡ್ಯೂಸರ್ ನಮ್ಮ ಕೇರ್ ಮಲ್ಪರ್ ಬರ್ತದೆ ಸೊ ಒಂದೊಂದು ಎಂಟು ಐದು ಸ್ಪಾನ್ಸರ್ ಕೇಂದ್ರ ನಮಗೆ ಮಲ್ಪೊಲಿ ಹತ್ತು ಈ ಓಕೆ ಅಂತ ಪಂಡೆ ಅನ್ನಕ್ಕೆ ಪ್ರೊಡ್ಯೂಸ್ ಮಲ್ಪಡ ತೂಪೆ ರೈಟ್ಸ್ ಮಾತ ಒಂದು 100 ಮಲ್ಪೆ ಸೊ ಈ ರೋಕೆ ಬಂಡ ಅಂತ ಬಿಡ್ಚಿ ಬಂದು ನಮ್ಮ ತಾಯಿರಲ್ಲ ಬಂಡ ಸೊ ಬೊಕ್ಕ ನಮ್ಮ ಕಂಟೆಂಟ್ ಕ್ಲೀನ್ ನರೇಷನ್ ಕೊರಿಯಾರಿ ಮಸ್ತ್ ಲೈಕ್ ಆಂಡು ಬೊಕ್ಕ ಎಲ್ಲ ಪ್ರಾಜೆಕ್ಟ್ ಒಂದೊಂದು ಬಿಲ್ಡ್ ಮಾಡ್ಬರ್ತುನಾಗ ಅರ್ಧ ಗಂಟೆ 3/4 ಗಂಟೆ 1 ಗಂಟೆ 1.5 ಗಂಟೆ ಪ್ರೊಡ್ಯೂಸರ್ ಒಂತ ಪಂಡ ಟೆನ್ಷನ್ ಆಡಾರಿ ಬೊಕ್ಕ ಲಾಸ್ಟ್ ಅದು ಫೈನಲ್ ನರೇಷನ್ ನಮ್ಮ ಕೊರಿಯಾ ಆರು ಪಂಡೇರು ಮತ್ತು ಫಸ್ಟ್ ಇದಾದ ಪಂಡನ ಅವಿಡ್ಲ 10 ಪಟ್ಟು ಜಾಸ್ತಿ ತೆಡ್ಡೆ ಉಂಡು ಸೊ ನಿಖಲ್ದಾಲ ಟೆನ್ಷನ್ ಮಲ್ಪಡ್ಚಿ ಯಾನುಲ್ಲೆ ಎಂಕ್ಲೊಂಜಿ ಕನ ಇತ್ತು ಮಲ್ಲೋಗ ಅದನ್ನು ಮಲ್ಪಡು ಬಂದು ಇಡಮುಟ್ಟ ಎಲ್ಲೆಲ್ಲ ಸಾಂಗ್ಸ್ ಮಲ್ತ ಬೈದು ಸೊ ನಿಖಲ್ನಲ ಕನ ಉಂಡು ಎನ್ನಲ ಕನ ಉಂಡು ಒಟ್ಟಿಗೆ ಸೇರ್ದು ಮಲ್ಪುಗ ಗೆಂದಂಡ ಒಟ್ಟಿಗೆ ಗೆಂದುಗ ದದನ್ನೊಂಜಿ ಮಲ್ಪುಗ ಬಂದಾರೊಂಜಿ ಕನ ಇತ್ತು ಸೊ ಮಲ್ತ ಆರಿಗೊಂದು ಥ್ಯಾಂಕ್ಸ್ ಇಂದ ಪಂಡ ಪಂಡ ಆ ಟೈಮ್ ಆಡೊಂಜಿ ಮೇರೆ ಪಂಡೇರು ಅರ್ಧಡ್ ನಮ್ಮೊಂಜಿ ಉಂತವರ ತೂಯ ಬಂದು ಬಟ್ ಕೆಲವೊಂಜಿ ಮೂವಿ ಆಪುಂಡು ಬಂಡ ಅರ್ಧಡ್ ಬಜೆಟ್ ಇಜ್ಜಂಡು ಉಂತು ನಾವಾಡು ಟೆಕ್ನಿಕಲ್ ಪ್ರಾಬ್ಲಮ್ ಅದು ಉಂತು ನಾವಾಡು ಒಂಜಿ ಮನಸ್ತಾಪ ಉಂತು ನಾವಾಡು ಸೊ ನಮ್ಮ ಇಟ್ಲ ನಮ್ಮ ಗಲಾಟೆ ಮಾಡ್ತದ ದಬ್ಬಡ 6 ಪಂಪ್ ನೆಂಕ್ ಆಪುಜಿ ಜಾನ್ ಪಂಪ್ ಆರೆಗೆ ಆಪುಜಿ ಬಟ್ ಲಾಸ್ಟ್ ಮಿನಿಟ್ಗೆ ಒಂಜಿ ಅದು ಮಲ್ಪುಗ ಬಂದ್ಪೋಯ ಸೊ ಲಾಸ್ಟ್ ಮಿನಿಟ್ ಮುಟ್ಟ ಆರೊಂಜಿ ಧೈರ್ಯಡು ಎಂಕ್ಲೇನು ಪಡ ಧೈರ್ಯನ ಎದುರು ಕಣಯಿರು ಸೊ ಆರೋಗ್ಯ ಮಲ್ಲ ಥ್ಯಾಂಕ್ಸ್ ಮಾಡಲಿ ಆರು ಇಡಮುಟ್ಟ ಉಂತಿನಾಯ್ಕು ಈ ಮೂವಿ ಮೂಲ ಬರೋದುಂಡು ಇಜ್ಜಂಡ ಎನ್ನಪದ ಡೈರೆಕ್ಟೆಡ್ ಬೈ ಬಂದು ಬರ್ನ ಚಾನ್ಸ್ ಇಜ್ಜಾಂಡ ಇದು ಹೆಂಗೆ ಮುರಾಣಿಲ್ಲ ಖುಷಿ ಆಯ್ನ ಬಂದಾಗ ಟ್ರೈಲರ್ ಲಾಂಚ್ ಪ್ರೀ ರಿಲೀಸ್ ಇವೆಂಟ್ ಇನ್ನಿತ ಪ್ರೀಮಿಯರ್ ಕೋಡೆ ಮುರಾಣಿ ಆಯ್ನಂಚಿನ ಪ್ರೀಮಿಯರ್ ಇಡ್ಲ ಈಗಲ ಪ್ರೊಡ್ಯೂಸರ್ ಇಸ್ರೇಲ್ ಇತ್ತಿರಲ್ಲ ಅರ್ನ ಮಿಸ್ಸಸ್ ಅರ್ನ ಜವಾಬ್ದಾರಿನ ಉಂತುದು ಪ್ರತಿ ಕಡೆ ಎಲ್ಲ ಬಲ್ತೊಂದುಲ್ಲಿರು ಆ ಒಂಜಿ ನೆಟ್ಟುಲ್ಲಿರು ಇಲ್ಲದ ಪಿಕ್ಚರ್ ಅಂದತ್ತು ಬಂಗ ಬೈದ ಒಂದಿನ ಗೆಂದ ಹೊಡ್ ಬಂದ್ಪರ ಒಂಜಿ ಹಠಟುಲ್ಲ ಅರ್ನ ಮೇಡಮ್ನ ಬಗ್ಗೆ ದಾದ ಬಂದ್ಪರ ಸೀಮಾ ಮೇಡಮ್ ಆರ್ನ ಬಗ್ಗೆ ಆ್ಯಕ್ಚುಲಿ ಬಂದು ಆರ್ನ ಒಂಜಿ ಶಾಪ್ಲ ಉಂಡು ಸೊ ಆರ್ನ ಬೇಲೆ ಬಿಟ್ಟು ಎಂಕ್ಲ ಪೀರಿಯಡ್ ಬರೋದಿಲ್ಲ ಮತ್ತು ನಮ್ಮ ಪ್ರವೀಣ್ ಸರ್ ಪಿದೇವರು ಇಪ್ಪೇರು ಬಟ್ ನಮ್ಮ ಶೂಟ್ ಆನಾಗ ಸೆಟ್ ಇಡ್ಲ 6 ಬತ್ತು ಉಂತೊಂದು ನಿಕ್ಲ ದಾದ ಬೋಡು ಪಂಡ್ಲೆ ದಾಲ ಅನ್ ಟೆನ್ಷನ್ ಮಲ್ಪಡ್ದು ನಿಕ್ಲ ಬೇಲೆ ಅನ್ಪಲೆ ಬಾಕಿ ಮತ್ತೆ ಆನ್ ತೂವನ್ವೆ ಸೊ ಮೂವಿ ಸ್ಟಾರ್ಟ್ ದಿಂಡು ಮುಟ್ಟ ಹಾಕಲು ನಮ್ಮ ಸೆಟ್ ಎಂಕ್ಲೆ ಸಪೋರ್ಟ್ ಗಿತ್ತೇರಿ ಸೊ ರಡ್ ಜನ ಎಂಕ್ಲೆಗೆ ಸೇಮ್ ಬಂಡಲಿ ಪಂಡ ರಡ್ ಕಣ್ಣಿತ್ಲೆಕ್ಕ ಬಂಡು ಒಂಜಿ ಕಣ್ಣು ಪಿದೆ ಉರುಡು ಒಂಜಿ ಕಣ್ಣು ಊರುಡು ಸೊ ರಡ್ ಜನ ಸಪೋರ್ಟ್ ಉಡು ಎಂಕ್ಲ ಈ ಮೂವಿ ಇಡೋಂಟ ಬೈದರು ಸೊ ಸೀಮಕ್ಕಗ್ಲ ನಮ್ಮ ಪ್ರವೀಣ್ ಸರ್ಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮಾಡೋದು ಎಸ್ ನಾವು ಬಿಟ್ರೆ ಕ್ರೈಸ್ತ ಸಮಾಜದ ಈ ಸಿನಿಮಾದ ಬಗ್ಗೆ ಎಂಚುಂಡು ಟಾಕ್ ಎಂಚುಂಡು ಟಾಕ್ ಬಂದ ಎಕ್ಸ್ಪೆರಿಮೆಂಟಲ್ ಮೂವಿ ಗೊತ್ತಿಚ್ಚಿ ಲೈಕ್ ಇತ್ತು ಸನ್ಶೈನ್ ಕ್ರಿಯೇಷನ್ ಆಲ್ರೆಡಿ ಕಂಟೆಂಟ್ಸ್ ಬೈದನ್ ಸಾಂಗ್ ಬೈದನ್ ಟೀಸರ್ ಬೈದನ್ ಟ್ರೈಲರ್ ಬೈದನ್ ಒಂಜಿ ಚರ್ಚೆ ಉಪ್ಪುಂಡತೆ ವಾಟ್ಸಪ್ ಗ್ರೂಪ್ ಹುಡುಗರೆ ಎಂಕಲ್ ಒಂಜಿ ಪಿಕ್ಚರ್ ಬರೋದೊಂದಿಗೆ ದಾದಾಯ ಏರಿಯಾ ಎಂಚಿನ ಎಂಚ ವಿಷಯ ಪಂಡಂಗೆ ನಮ್ಮ ಪ್ರತಿಯೊಂದು ಇಂಡಸ್ಟ್ರಿ ಉಂಟು ಗಾಸಿಪ್ ಜಾಸ್ತಿ ಬೋಪು ಕೆಲವು ಸತಿ ನೆಗೆಟಿವ್ ಓದಿಪ್ಪು ನೆಗೆಟಿವ್ ಕೇಂದಿಪ್ಪು ಅವ್ನು ಬಿಡ್ಪು ಎಂಕ್ ಪಾಸಿಟಿವ್ ಆದಿಪ್ಪು ಒಂದಿಪ್ಪು ಬಟ್ ಇಂಕ್ ಇಂದು ಈ ಪಿಕ್ಚರ್ದ ವಿಷಯ ನಾನು ಕೆಲವು ತೋಚ್ಪಾಯಿ ಕೆಲವು ಜನ ತೋಚ್ಪಾಯಿತ್ತು ಪಂಡ ಇಂಕ್ಲು ಕಂಟೆಂಟ್ ಮಾಡ್ಕೊಂಡು ಪಂಡ ಇಂಗೆ ಡಿಫ್ರೆಂಟ್ ಆಗುತ್ತದೆ ಇಂಗೆ ಕೋಡಿಗೆ ಇರ್ತದೆ ಜನಕ್ಕೂ ಇಂಚ ಮಲ್ಪು ಇರೋದು ಅದು ಎಕ್ಸೆಪ್ಟ್ ಮಲ್ಪು ಇರೋದು ಅಂತ ನಾನು ಕೆಲವು ಇಂಗ್ಲ ಫ್ರೆಂಡ್ಸ್ ಸರ್ಕಲ್ ಅವಡು ಬೇತೆ ಹಾಕ್ಲಿಕ್ಕೆ ಅವಡು ಲೆತ್ತು ತೋಚ್ಪಾದ ಅದು ಇಂಟ್ರೆಸ್ಟ್ ಜನರೇ ಅದು ತೋಚ್ಪಾದ ಆಕಳು ಪಣಂತೀರಿ ಪಂಡ ವಿದೌಟ್ ಮ್ಯೂಸಿಕ್ ವಿದೌಟ್ ಸೌಂಡ್ ಡಬ್ಬಿಂಗ್ ಅವಂತೆ ರಾ ಫೈಲ್ ಮೇಲೆ ದಕ್ಕ ತೋಚ್ಪಾದನ್ನು ಉಂಡು ಆಕಳು ತೋರ್ಕೊಂಡು ಇವತ್ತೇ ಪಿಕ್ಚರ್ ಉಂಡು ಎಟ್ಟು ಆಗ್ತದೆ ಟ್ರೈ ಮಾಡ್ಬೋದು ಅಂತ ಇವನು ಈಗ ಟೀಮ್ ದಕ್ಕಳು ಸಮೇತ ಫಸ್ಟ್ ಪಂಡ ಒಂಚೂರು ಅರ್ಥ ಆಪುಜಿ ಮಾರೆ ಬಂಗ ಉಂಟು ಒಂದು ಬೊಕ್ಕತ್ತು ನಾವು ಮ್ಯೂಸಿಕ್ ಪೂರ ಬತ್ತಿ ಬೊಕ್ಕ ಮಾಡ್ಬೋದು ಹೇ ಏನು ಮಾರೆ ಕೂಡ ಎಡಿಟ್ ಮಾಡ್ತಾರ ಬಂದು ಬಟ್ ಅರ್ಥ ಆಗಿ ಗೊತ್ತಿತ್ತು ಆನೆ ಎಂಕ್ಲಿದಾಗಿ ಗೊತ್ತುಂಡೆ ಕೆಲವರು ಇಪ್ಪುಂಡು ಡೈರೆಕ್ಟ್ ಇಜ್ಜಿ ಯಾನೇ ಮಲ್ತದ ಬೊಕ್ಕ ಎಂಕ್ಲಿ ಯಾನೆ ಪಿಕ್ಚರೇ ಬತ್ತು ಬಂದಿಪ್ಪು ಅಂಚ ಮಲ್ಪೇರ ಹಾಪುಂಡು ಏಪ ಗೊತ್ತುಂಡೆ ಇಂಗ್ಲು ರಾಜಮೌಳಿ ಆಂಡ ಬಾಪುಂಡು ರಾಜಮೌಳಿ ಯಾರು ಚಾನ್ಸ್ ಇಜ್ಜಿ ಅವ್ರು ಹತ್ತ ಅವು ಕಣ್ಪುಂಡು ಬೆಕ್ಕಡೆ ಆಂಡೆಲ್ಲ ಕಣ್ಪುಂಡಿತ್ತೆ ಎಂಕ್ಲೆ ಇನ್ನೂ ಮಲ್ಪುಡು ಆಂಡ ಪಿಚ್ಚ ಮಲ್ಪುಣಿಯರಿಗೋಸ್ಕರ ಎಂಕೋಸ್ಕರ ಹತ್ತು ಪ್ರೊಡ್ಯೂಸರ್ಗೋಸ್ಕರ ಹತ್ತು ಅಥವಾ ಎಂಕ್ಲ ಫ್ಯಾಮಿಲಿಗೋಸ್ಕರ ಹತ್ತು ಫಿಲ್ಮ್ ಮಲ್ಪುಣ ಜನಕ್ಕೋಸ್ಕರ ಜನಕ್ಕೆ ದಾದ ಬೋಡಿ ಎಂಕ್ಲು ಕೊರೋಡತ್ತ ಅಂಚ ಈತ್ನ ಟಕ್ಕಲ್ ಸಾಂಗು ಮಿಲಿಯನ್ ವ್ಯೂಸ್ ಬೋತುಂಡು ಇಂದು ಬೋತುಂಡು ಅಕ್ಲ ಬಗ್ಗೆ ಗೊತ್ತಿತ್ತು ಒಂಜಿ ಯಾರನ್ನ ಒಂಜಿ ಫ್ಯಾನ್ ಬೇಸ್ ಉಳ್ಳೇರು ಸಾಂಗ್ ಬೊಕ್ಕ ಯಾರನ್ನ ಲಿರಿಕ್ಸ್ಲ ಉಂಡು ನೈಟ್ ಡಾಲ್ವಿನ ಮ್ಯೂಸಿಕ್ ಉಂಡು ಬೊಕ್ಕ ಅಂಚನೆ ನಮ್ಮ ಆರ್ಡಿ
ಸ್ಟುಡಿಯೋಸ್ ಡೀಟೇಲ್ಸ್ ಮಲ್ತಿತ್ತೇರು ಪೈಪಣ್ಣ ಅಲ್ತಾ ಆಗಿತ್ತು SFX ಆರ್ ಮಲ್ತೇರು ಮತ್ತು ಜಾಸ್ವಿನ್ ಮಲ್ತಿತ್ತೇರು ಬೊಕ್ಕ ಅಂಚ ಕ್ಯಾಮರಾಮ್ಯಾನ್ ಗೊತ್ತುಂಡೆ ಆಲ್ಮೋಸ್ಟ್ ನಮ್ಮ ಡಿನಿಲ್ ಜೈಸರ್ ಮಲ್ತಿತ್ತೇರು ಬೊಕ್ಕ DI ಪೂರ ಪ್ರಜ್ವಲ್ ಸುವರ್ಣ ಮಲ್ತಿತ್ತೇರು ಆಯ್ಕೆ ಫ್ರೆಂಡ್ ಆರು ಬೊಕ್ಕ ಆರು ಸೆನ್ಸರ್ ಎಲ್ಲ ವರ್ಕ್ ಇಟ್ಟು ಮಲ್ತಿದ್ದೇರು ಬೊಕ್ಕ ಸೆನ್ಸರ್ ಆವಡಂಡ ಪಂಡ ಆರ್ನ ಇತ್ತೇನೆ ಪಂಡ ಬೇಗ ಬೇಗ DCP ತೆತ್ತು ಕೊಡ್ತು ಅವಾರ್ಡು ಅಪ್ಲೋಡ್ ಮಾಡ್ಕೊಂಡು ಅವಾರ್ಡು ಮಸ್ತ್ ಹೆಲ್ಪ್ ಮಾಡ್ತಿದ್ದಾರೆ ನೈಟ್ ಫುಲ್ ಅಪ್ಲೋಡ್ ಮಾಡ್ತಿದ್ದೆ ಅಂಚ ಎಸ್ ಇತ್ತು ಓವರಾಲ್ ಪನ್ಪುನಂದ ಒಂಜಿನ ತಾರೀಕಿಗೆ ಬಿಡುಗಡೆ ರೆಡಿ ಆತನು ಸೊ ನಿಕಲೊಂಜಿ ವರ್ಷದ ಪರಿಶ್ರಮ ಅಂದು ಪನ್ನೊಲಿ ಒಂಜಿ ವರ್ಷದ ನೆತ್ತ ಪಿರವುಡು ಎಲ್ಲರು ಏತ್ ರಾತ್ರಿ ನಿದ್ದೆ ಕಜ್ಜಿರ್ದಾರ ಏತ್ ರಾತ್ರಿ ಡೇ ಮಿತ್ರದ ಮಿತ್ ವರ್ಕ್ ಮಂದಾರ ಹೆಕ್ಟಿಕ್ ಸಿಚುವೇಶನ್ ಟೆನ್ಷನ್ ಮಂಡೆ ಬೆಚ್ಚ ಎಂಚ ಒಂದುಂಡು ಇತ್ತೆ ರಿಲೀಸ್ದ ಪ್ರೊಸೆಸ್ಗೆ ಬೈದಾರೆ ನಾನೊಂದು 2 ದಿನಟ 3 ದಿನಟ ಬಿಡುಗಡೆ ಉಂಡು ಎಂಚ ಉಂಡು ಫೀಲ್ ಇರ್ನ ಆ್ಯಕ್ಚುಲಿ ಎಡ್ಡೆ ಫೀಲ್ ಆವೊಂದುಂಡು ಬಟ್ ಇತ್ತಲ್ಲ ನಮಗೆ ಟೆನ್ಷನ್ ಆತೇ ಉಂಡು ಬಂಡ ರಿಲೀಸ್ ಅಂದ್ ರಿಲೀಸ್ ಆವೊಂದುಂಡು ಬಟ್ ಜನಕ್ಲೆ ಎಂಚ ಗೆತ್ತೊನ್ವೇರು ಬೊಕ್ಕ ಜನಕ್ಲ ಮೈಂಡ್ ಸೆಟ್ ಎಂಚ ಉಂಡು ಅಕ್ಲಿಗೆ ಎಂಚ ಕನ್ವೆ ಆಪನ್ ಪಂಪನೊಂಜಿ ಇತ್ತಲ ಪೋಡಿಗೆ ಉಂಡು ಬಟ್ ಎನ್ನು ಏನು ಇದು ಇಡಮುಟ್ಟ 4 ಪ್ರೀಮಿಯರ್ ಶೋಡ್ ಆಯ್ತು ಜನಕ್ಲೆ ಎಡ್ಡೆ ರೆಸ್ಪಾನ್ಸ್ ಬೈದಿದ್ದು ಪರ್ಸ್ನಲಿ ಅದು ಬತ್ಕೊಂಡೆ ಸ್ಟೋರಿ ಎಂಗೆ ಮಸ್ತ್ ಲೈಕ್ ಆಂಡು ಬಟ್ ಎಂಗೆ ಆ ಕಾನ್ಸೆಪ್ಟ್ ಒಂಜಿ ಎಂಡ್ ಮೂಮೆಂಟ್ ಒಂಜಿ ಕೊರಿಯರ್ ಅವು ಮಸ್ತ್ ಲೈಕ್ ಆಂಡು ಸೊ ಯಾನೊಂದು ಆಡಿಯನ್ಸ್ ಕೊರ್ತು ನೈಟ್ ಎಂಕೊಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಎಸ್ ಸೊ ನನ್ನ ಜನಕ್ಲೆ ತೂವೋಡು ನಮ್ಗೆ ಜಾಸ್ತಿ ಉಂಡ ನಲ್ಲ ಖುಷಿ ಆಪನ್ ಬಂತೆ ಎಸ್ ನೋಬಟ್ರೆ ಪ್ರಚಾರದ ವಿಚಾರಕ್ಕೆ ಜಪ್ಪುನಾಗ ಇತ್ತೆ ಕೊಂಕಣಿ ಸಿನಿಮಾ ಅಂದ ಬಂದಾಗ ಪ್ರಚಾರಕ್ಕೆ ಬನ್ನಿಬೇಟಿಗೆ ಐತೊಂದು ಪ್ರೊಸೆಸ್ ಬೇತೇನುಂಟು ನಿಕುಲ್ ಆ ರೀತಿ ಹಿಡಿತೆ ಜನಕ್ಲೇನು ಮುಟ್ಟೆರ ಪೂರ ಪ್ರಯತ್ನ ಆಲೋಚನೆ ವಿಭಿನ್ನತೆದಾದ ಕನ ಒಂದು ಉಲ್ಲರ್ ಇದು ಯಾನು ಇರು ಮುಂದೆ ಫ್ರೆಂಡ್ ಆದಿಲ್ಲ ಈ ಸೋಷಿಯಲ್ ಮೀಡಿಯಾ ಉಳ್ಳಾರ ಬಕ್ಕ ಎಂಟು ಹಣಂತ ಪಿಕ್ಚರ್ಗೆ ಒಂದು 10,000 ಪಿಕ್ಚರ್ ಮಲ್ತನ ಅಂಡಲ್ಲ ಪ್ರಮೋಷನ್ಗೆ 20,000 ಬೋರ್ಡ್ ಬಂದು ದಾದನ ಮನಲ್ಲಿ ನಮ್ಮ ಪ್ರತಿಯೊಂದು ಮೂವಿ ಮೇಕರ್ಸ್ ನಪ್ಪಲು ಶೂಟಿಂಗ್ ದಪ್ಪಗೋಡು ಟೆಕ್ನಿಕಲ್ ಪೂರ ಕಾಸು ಮಾಡುವೇರು ಪ್ರಮೋಷನ್ 0 ದೀಪೇರು ಇದು ಯಾವ ಮಲ್ತರ ಪಿಕ್ಚರ್ ಇರೇ ಗೊತ್ತಾವಡಂಡ ಇರೇ ಪನೋಡಂಡ ಎಂಟು ದಾದನ ಒಂದು ಸಂಪರ್ಕ ಇಪ್ಪೋಡು ಖಂಡಿತ ಸೋಷಿಯಲ್ ಮೀಡಿಯಾ ಅವಾರ್ಡು ಇಂಜಿನಿಯರಿಂಗ್ ಅವಾರ್ಡ್ ஆனால் ನನ್ನ ಈ ಸೋಷಿಯಲ್ ಮೀಡಿಯಾ ಬಂಡ ಕಡಲ್ ಲೆಕ್ಕ ಈ ನಮ್ಮ ಪಬ್ಲಿಸಿಟಿ ಬಂಡ ಕಡಲ್ ಲೆಕ್ಕ ಆಗ್ತದೆ ಏತ್ ಕಾಸು ಬಂಡಲ್ಲ ರೀಚ್ ಆಗ್ಬೋದು ಪ್ರತಿಯೊಂದು ಪಿಕ್ಚರ್ ಒಂದು 30 ಲಕ್ಷ ಪಿಕ್ಚರ್ ಮಲ್ತಂಡ 5 ಲಕ್ಷ ಪಬ್ಲಿಸಿಟಿ ದೀಪೇರು ಕೆಲವು ಪಿಕ್ಚರ್ಗೆ ಅಂಚ ದೀಪೇರು ಆಂಡ ಎಂಕ್ಲೇಟ್ ಮೂಲ ಅಂಚ ಯಾರ ಚಾನ್ಸ್ ಇಜ್ಜಿ ಬಟ್ ಪಕ್ಕ ಆತ ಪಾಡ್ದೆಲ್ಲ ವೇಸ್ಟ್ ಬಂತು ಪಂಡ ಚರ್ಚ್ ಪ್ರೋಗ್ರಾಮು ಇಲ್ಲ ಪ್ರೋಗ್ರಾಮು ಮದ್ದಿನ್ನೆ ಅವು ಹಿಂದೆ ಪುರೇಪುನಾಗ ಪಿಕ್ಚರ್ ಒಂದು ಸೆಕೆಂಡರ್ ಆದಿತ್ತು ಪಿಕ್ಚರ್ ತೂಪೇರು ಇಚ್ಚಿಬಂದಿತ್ತು ತುಳು ಪಿಕ್ಚರ್ಗೆ ಹೈಯೆಸ್ಟ್ ನಂಬರ್ ಆಫ್ ವ್ಯೂವರ್ಸ್ ಕ್ರಿಶ್ಚಿಯನ್ ದಪ್ಪಿ ಗೊತ್ತುಂಡೆ ಬೊಕ್ಕ ಓಲ್ಡ್ ಅವಡು ಫಂಕ್ಷನ್ ಐಕ್ಯ ಪೂರ ಉಂಟು ಕಾನ್ಸರ್ಟ್ ಅವದಿಪ್ಪುಂಡು ಲೈವ್ ಕಾನ್ಸರ್ಟ್ ಅವತ್ತಿಪ್ಪುಂಡು ಸಿಂಗಿಂಗ್ ಅವಡು ಕೆಲವು ಚರ್ಚ್ ಪ್ರೋಗ್ರಾಮ್ ಇಪ್ಪುಂಡು ಮದ್ಮೆ ಅವು ಪೂರ ಇಪ್ಪುಂಡು ಐಕ್ಯ ಪೋಪ ಪಿಕ್ಚರ್ ಬಣ್ಣ ಒಂಚೂರು ಬರ್ಪಿ ವಾರ ಪೊಕ್ಕ ನೆಕ್ಸ್ಟ್ ಪೊಕ್ಕ ಒಂದು ಐದು ಅಕ್ಲಿಗೆ ರೀಚ್ ಮಲ್ಪನೇ ಒಂಚು ಗೋಲ್ ಆಗ್ತಾನೆ ಇಂಕ್ಲಿಗೆ ಬಂಡ ಅವು ಪರಿಶ್ರಮ ಆಗ್ತದೆ ಟ್ರೈ ಮಲ್ತದ ಮ್ಯಾಕ್ಸಿಮಮ್ ಟ್ರೈ ಮಲ್ತದ ಪ್ರತಿಯೊರಿಗೆ ಪ್ಯಾಂಪ್ಲೆಟ್ಸ್ ಕೊರ್ಪುನ ಮಲ್ತ ಹ್ಯಾಡ್ ಪಾಡ್ಪಾದ ಕಂಟೆಂಟ್ ಕ್ರಿಯೇಟರ್ ಆಗಲಿ ಬಂದು ಮಲ್ತ ಫ್ಲೆಕ್ಸ್ ಮಾಡ್ದ ಬೊಕ್ಕ ಕೆಲವು ಏತ ಅಪನ ಆತ ಸಾಧ್ಯ ಮಲ್ತದ ಏತ್ ರೀಚ್ ಆತನ ಗೊತ್ತಿಜ್ಜಿ ಐಕ್ ನನ್ನೊಂಜಿ ಮಾಧ್ಯಮ ಇರುಲ್ಲಾರ ವರ್ಲ್ಡ್ ವೈಡ್ ಗೋಪುನ ಒಂಜಿ ಮಾಧ್ಯಮ ಮಾಡಲ್ಲ ಎಂಕ್ಲಿಗೆ ಸೊ ನೆಟ್ಲ ಎಂಕ್ಲು ಮಾಡೋದಿಲ್ಲ ಐತೆ ಖಾಲಿ ಕ್ರಿಶ್ಚಿಯನ್ ತಕ್ಲಿ ಬಂದದ್ದು ತುಳು ಆಡಿಯನ್ಸ್ ಅದು ಮುಸ್ಲಿಮ್ ಆಡಿಯನ್ಸ್ ಅದು ಒಟ್ಟು ಏರು ಆಪುಂಡು ತುಳು ಅರ್ಥ ಆಪುಂಡು ಅಕ್ಲು ಬತ್ತು ಪಿಕ್ಚರ್ ತೂವಲಿ ಎಡ್ಡೆ ಕಂಟೆಂಟ್ ಉಂಡು ಟ್ರೈ ಮಲ್ತದ ಪನ್ಪುಜಿ ಬಾಲಿವುಡ್ ಲೆವೆಲ್ ಉಂಡು ತುಳು ಲೆವೆಲ್ ಉಂಡು ಐಟ ಲೆವೆಲ್ ನೆತ್ತ ಲೆವೆಲ್ ಆಚಿ ಒಂಜಿ ಪಿಕ್ಚರ್ ಒಂದು ಎತ್ತಿನ ಬೋರ್ಡ್ ಹಾಕ್ತಿಟ್ಟು ಮಲ್ತದ ಬೊಕ್ಕ ಒಂಜಿ ಇಂಕ್ಲ ವಿನಂತಿ ಮಾಡಲಿ ಒಂಜಿ ಪಿಕ್ಚರ್ ಲೆಕ್ಕನೆ ತೂವೋಡು ಅವು ಬೋರ್ಡ್ತು ಕೆಲಸ ಸಮತಂಗ್ ಇಂಚೆ ಇಪ್ಪು ಮಂಡ ಪಿಕ್ಚರ್ಡು ಈಗ ಅವು ಬೋರ್ಡ್ ಇತ್ತು ಇಂದು ಬೋರ್ಡ್ ಇತ್ತು ಅವು ಬೋರ್ಡ್ ಇತ್ತು ಇಂಗೆ ಪಿಕ್ಚರ್ಗೆ ಈ ಕಥೆದ ಅದಕ್ಕೆ ಏನೊಂದು ನಾವು ಕೊರ್ರೆ ಟ್ರೈ ಮಾಡ್ತದೆ ಬೊಂಡ ಆ ಕತೆ ಒಚ್ಚೈನ ಇಲ್ಲಿಗೆ ನಿಕ್ಲು ಒಂಜಿ ಕಾಮಿಡಿ ಬೋರ್ಡು ಅವು ಬೋರ್ಡು ಇಂದು ಬೋರ್ಡು ಅವು ಬೋರ್ಡು ಆರ್ ಬೋರ್ಡು ಅವು ಬೋರ್ಡು ಬಂದ ಡ್ರಾಪ್ ಉಜ್ಜಿ ಇಂಕ್ಲಿಗೆ ಇಂಚಿನ ಕತೆ ಬೋರ್ಡು ಆತು ಕೊರ್ತಾ ಇಂಕ್ಲು ಒಂಜಿ ಎಡ್ಡೆ ತೆನಸ್ ಕೊರ್ತಾ ಇಂದು 10ನೇ ಎಕ್ಸಾಮ್ ಮಾಡೋಲ್ಲ ಇಂಗ್ಲಿಗೆ ಎಕ್ಸಾಮ್ ಬರುತ್ತಾ ಪೂರ ಬರುತ್ತಾ ರಿಸಲ್ಟ್ ಮೇತ್ ಒಂದು ಟೈಮ್ ವೆಯ್ಟ್ ಮಾಡ್ತದಲ್ಲ ಆಡಿಯನ್ಸ್ ಸರ್ವ ಧರ್ಮದ ಬರ್ತದೆ ಪಿಕ್ಚರ್ ತೋಡು ಅಣ್ಣ ಡಿಸ್ಟಿಂಕ್ಷನ್ ಪಾಸ್ ಮಲ್ಪೋಡು ಅಂತ ಒಂಜಿ ವಿನಂತಿ ಎಸ್ ಮಸ್ತ್ ಎಡ್ಡೆ ಅವಡು ಮೇ 1ನೇ ತಾರೀಕು ನೀವು ವಾಗನ್ಸೋ ಖೇಲ್ ತುಳುನಾಡದಾದ್ಯಂತ ಕೊಂಕಣಿ ತುಳು ರಡ್ಡಲ ಮಿಶ್ರಿತವಾಯಿನಂಚಿನ ಭಾಷೆಡು ಬರೋಂದಪ್ಪುನಂಚಿನ ಸಿನಿಮಾ ಈ ಸಿನಿಮಾಗೆ ಮಸ್ತ್ ಎಡ್ಡೆ ಅವಡು ನಿಕಲ್ನ ಸಾಕಾರ ಉಪ್ಪಡು ಟಿಕೆಟ್ ಎಂಚ ಬುಕ್ ಮನ್ಪು ನಿತ್ತೆ ಏರು ತೂವೊಂದುಲ್ಲೇರು ಅಕ್ಲೆಗೆ ಈ ನಿಕಲ್ನದಲ್ಲ ಕಾಂಟ್ಯಾಕ್ಟ್ ಡೀಟೇಲ್ಸ್ ಈ ವಿಡಿಯೋ ತೂದಕ್ಕುಲ್ದಲ್ಲ ಟಿಕೆಟ್ಸ್ ಬುಕ್ ಮನ್ಪುಂಡೆ ವೈಕ್ ಕಾಲ್ ಮನ್ಪೋಡು ಈತ್ನ ಟೈಮ್ ಪ್ರೀಮಿಯರ್ ಶೋಡ್ ಬಿಸಿ ಇತ್ತ 28 ಪಂಡ ಇನ್ನೀತ ಒಂಜಿ ಆಂಡ್ ನಾನು ಮೇ 1st 2nd 3rd ಇಂಕ್ಲು ಪ್ರೈವೇಟ್ ಶೋ ದಿಯೊಂದಿಲ್ಲ ಅದೇ ಪಂಡ ಅವು ದಯ ಪಂಡ ಎಂಕ್ಲೆ ಕೆಲವರು ಪಡೊಂದಿಲ್ಲ ಈ ಟೈಮ್ ಕೂಡ ಎಂಕ್ಲೆ ಬೋರ್ಡ್ ಅದಕ್ಕೆ 3 ದಿನ ಶೋದಿತ್ತ ಆಯ್ತಾ ನಂಬರ್ಸ್ ಕೊರಪ ದಯ ಪಂಡ ಐಟ್ ನಿಕ್ಲೆ ಆಫರ್ ಉಂಡು 4 ಒಂಜಿ
ಫ್ರೀ ಕೊರೊಂದಿಲ್ಲ ದಯಪಂಡ ಫ್ಯಾಮಿಲಿ 4 ಜನ 5 ಜನ ಇಪ್ಪರು ಎಸ್ ಇತ್ತೆ ಮುಲ್ಪ ಡಿಸ್ಪ್ಲೇಡ ನಂಬರ್ ಬರೋಂದುಂಡು ಐಕೆ ನಿಕುಲ್ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಎಂಕ್ಲ ಕಾಂಟ್ಯಾಕ್ಟ್ ನಂಬರ್ ಕೊರಪ್ಪ ನಿಕ್ಲು ಟಿಕೆಟ್ ಬುಕ್ ಮಲ್ಪೊಲಿ ಬೊಕ್ಕ ಆಯ್ನಾತ್ ಬೇಗ ಫಸ್ಟ್ ವೀಕ್ ಸೆಕೆಂಡ್ ವೀಕ್ ಥರ್ಡ್ ವೀಕ್ ದಿಲ ಬಲ್ಲೆ ಅಪ್ಪ ನಿಕ್ಲ ಬತ್ತಿನ ಕಾಸು ಕೊಡ್ತಾನೆ 100 ರೂಪಾಯಿನ ಎಂಕ್ಲಿ ತಿಕ್ಕೊಂಡು ಈ ಜನ 100 ರೂಪಾಯಿ ಖಾಲಿ 10 ರೂಪಾಯಿ ಎಂಕ್ಲೆ ತಿಕ್ಕದು ಬಾಕಿದ ಥಿಯೇಟ್ರ್ ತಿಕ್ಕೊಂಡು ಸೊ ಫಸ್ಟ್ ಸೆಕೆಂಡ್ ಥರ್ಡ್ ವೀಕ್ ಬತ್ತು ತೂಲೆ ಖಾಲಿ ಎಂಕ್ಲ ಪಿಕ್ಚರ್ ಬಂದತ್ತು ಪ್ರತಿಯೊಂದು ತುಳುನಾಟದ ತುಳು ಪಿಕ್ಚರ್ ರಿಲೀಸ್ ಆತ ಅಣ್ಣ ರಿಲೀಸ್ ಆಯಾರುಂಡು ಅಕ್ಕ ಮಾತ್ರ ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂತ ಎಂಕ್ಲೆಲ್ಲ ಎಲ್ಲ ಕಲಾವಿದರು ಸಪೋರ್ಟ್ ಮಾಡ್ಕೊಳ್ಳಿ ಪಾಟ್ನ ಕಾಸು ಬತ್ತು ಒಂದು ಎಂತ ಲಾಭ ತಿಕ್ಕೊಂಡೆ ಯಾವ ಇರ್ಲಿ ಖಂಡಿತ ಖಂಡಿತ ಮಸ್ತ್ ಎಡ್ಡೆ ಅವಾರ್ಡ್ 1ನೇ ತಾರೀಕಿಗೆ ಬಿಡುಗಡೆ ಒಂದುಂಡು ನಿಗನ ಕೈತದ ಥಿಯೇಟರ್ಗೆ ಹೋದು ತೂಲೆ ಕೊಂಕಣಿ ಸಿನಿಮಾ ಬಂದು ಆಲಸಿತನ ತ್ವಚಿಪ ಒಂದೆ ನಮ್ಮ ಕೊಂಕಣಿದ ಕುಲು ಅಕ್ಲೆಗ್ಲ ನಮ್ಮ ಸಪೋರ್ಟ್ ಮಾಡ್ಬೋದು ನಮ್ಮ ತುಳುತ ಮಾತಾ ಕಾರ್ಯಕ್ರಮಲೆಗ್ ಸಿನಿಮಾಲೆಗ್ ನಾಟಕಲೆಗ್ ಮಕ್ಕಳು ಸಹಕಾರ ಮಂತದೇರು ನಮ್ಮ ಕಡೆ ಒಂಜಿ ಅಕ್ಲೆಗ್ ಸಹಕಾರ ಉಪ್ಪೋಡು ಬಂದೊಂದು ಒಂಜಿ ಸಲ ಅಂಡಲ್ಲ ಅಕ್ನ ಸಿನಿಮಾನ್ ಪೋ ತೂಕ ವಾಗಂಸೋ ಖೇಲ್ ತುಳುನಾಡದಾದ್ಯಂತ ಮೇ 1ನೇ ತಾರೀಕಿಗೆ ನಿಖಿನ ಕೈತಲ್ದ ಚಿತ್ರಮಂದಿರ ತೂಲೆ ಸಪೋರ್ಟ್ ಮಾಡ್ಕೊಳ್ಳಿ ನಮಸ್ಕಾರ.